ಮಾತಾ ಸಹೃದಯ ಸ್ನೇಹಿತರಿಗೂ ನಮಸ್ಕಾರ. ಇನ್ನು ಈ ಬಯ್ಯದ ಹೊರತು ಇಂಕಲು ಒಂದು ಶ್ರದ್ಧಾಂಜಲಿ ಸಭೆತ ನಿಮಿತ್ತ ನಾವು ಸೇರುವಂತ ನಂಗೆ ಗೊತ್ತುಪುನ ಪ್ರಕಾರ ಕರಿನ ರಡ್ಡು ದಿನ ಕೋಡೆ ఒక ಮುರಾನಿ ತೊಕ್ಕೋಟದ ಪಾಲಿಗೆ ಒಂಜಿ ದುಃಖದ ದಿನ ರಡ್ಡು ಅಮೂಲ್ಯವಾಯಿನ ಗುರುತು ಮಲ್ಪೋಡಾಯಿನ ಮೌಲ್ಯಯುತವಾಯಿನ ರಡ್ಡು ಚೇತನಲು ತನ್ನ ಜೀವಿತಾವಧಿದ ಕರ್ತವ್ಯವನ್ನು ಮುಗಿತದ್ದು ದೇವರನ ಪಾದಗೂ ಸಂದಿನಂಚಿನ ಗಡಿಗೆ ಐಕ್ ಇಡೀ ಒಂಜಾತು ಸಾಮಾಜಿಕವಾದ ತೊಡಗಿಸಾಯಿನಂಚಿನ ಇಂಕ್ಲೆಗೆ ಮಾತಿರಗಲ ಒಂಜಿ ಸಹಜವಾಯಿನ ದುಃಖ ಬರ್ಪುನು ಅಂಡ ಆ ತೀರ್ಪುನು ಪ್ರಶ್ನೆ ಮಲ್ಪುನಕ್ಕೈತಿ ಅಂಡ ಆಯಿನಂಚಿನ ಸಂದರ್ಭನ ಹೆಣ್ಣು ನಾವು ಐಕ್ ಗೌರವ ಸೂಚನೆ ಮಲ್ಪುನವು ಕರ್ತವ್ಯ. ಆ ಪ್ರಕಾರ ಈ ಶ್ರದ್ಧಾಂಜಲಿ ಸಭೆ ಮಲ್ಪುನ ನಿಮಿತ್ತ ಇನ್ನಿತ ದಿನ ನಮ್ಮ ಮಾತೆಲ್ಲ ಸೇರಿದ ಇಂಕಲ್ನ ನಿತ್ಯಾನಂದ ಯುವಕ ಮಂಡಲದ ಅಧ್ಯಕ್ಷರಾದ ಇಂಚ ಬೇತೆ ಬೇತೆ ನಿಲೆಟ್ಟು ಬೇಲೆ ಮೆಂತಿನ ಸುದೀರ್ಘ ಅವಧಿಡು ಸಾಮಾನ್ಯ ಸದಸ್ಯರ ಆಪುನ ಹಿಡಿದು ಪದಾಧಿಕಾರಿ ಆಪುನ ಮುಟ್ಟ ಬೇತೆ ಬೇತೆ ಹಂತದ ಕರ್ತವ್ಯನು ಮಂತಿನಾರು ನಮ್ಮ ಶ್ರೀ ಟಿ ಸೀತಾರಾಮಗಟ್ಟಿ ಆರು ಕೋಡೆದ ದಿನೊಟ್ಟು ಮುರಂದ ರಾತ್ರಿ ಬಂಡ ಕೋಡೆದ ದಿನೊಟ್ಟು ಆರನ ಕಾರ್ಯಗಳು ಪೂರ ನಡತ್ತಿದ್ದಲ್ಲಿ ನಮ್ಮ ಲಿಂಜ ಸಂಕಟಕ್ಕೆ ಪಾಲ್ದೆತ್ತು ಐಕ್ ಇನ್ನು ತಕ್ಷಣವೇ ನಮಗೆ ಒಂದು ತುರ್ತು ಸಭೆಯನ್ನು ಎತ್ತಿದ್ದು ಶ್ರದ್ಧಾಂಜಲಿ ಸಭೆತ ಒಂದು ಆಯೋಜನೆ ಮಾಡ್ತಂದ ಈ ಸಭೆಯನ್ನು ಒಂದು ವಿದ್ಯುಕ್ತವಾದ ನಡಪುನ ಸಲಾದು ಇನ್ನಿತ ದಿನ ಇಂಕ ಒಟ್ಟಿಗಿಲ್ಲೇರು ಹೊಸಪುರಲು ಟಿ ವಿ ಮಾಧ್ಯಮದ ನಿರ್ದೇಶಕರಾಯಿನಂಚಿನ ಶ್ರೀ ವಿದ್ಯಾಧರ್ಶಕರು ಆ ದಯಮಂತದ್ದು ಬರ್ತದು ಈ ವೇದಿಕೆ ಗುಳ್ಳೋಡು ಒಂದು ಎರಡ ಕೋರಿಕೆ ಅಂಚನೆ ಶಿವಾಜಿ ಫ್ರೆಂಡ್ಸ್ ಹತ್ರ ಇದತ್ತ ಪ್ರತಿನಿಧಿಯಾಗಿನ ಸಿರಿಲ್ ವ್ಯವಸ್ಥೆ ದಯಮಂತದ ಸಿರಿಲಣ್ಣದ ವೇದಿಕೆ ಬರ್ತದೆ ಹಾಸಿನರ ಕೋರಿಕೆ ಅಂಚನೆ ABC ಕ್ಲಬ್ದ ಅಧ್ಯಕ್ಷರಾಯಿನ ಸೂರಜನ ವೇದಿಕೆ ಬರ್ತದೆ ಹಾಸಿನರ ಕೋರಿಕೆ. ನಮ್ಮ ನಿತ್ಯಾನಂದ ಯುವಕ ಮಂಡಲದ ಅಧ್ಯಕ್ಷರಾಯಿನ ಸುಜಿತಣ್ಣ ಆರ್ಲ ದೇವಂತದ್ದು ವೇದಿಕೆ ಬರಬಹುದು ವಿನಂತಿ. ಲೋಕಡೋರ್ಮೆ ಲಾಕ್ಡೌನ್ ಬೇತೆ ಬೇತೆ ರೀತಿಯ ಜೀವಹಾನಿಲು ಬೇನೆ ಬೇಸರ್ಲ ಜಿಂಜಿದಿನಂಚಿನ ಗಡಿಗೆ ಆಂಡ ತಪ್ಪೋಟುಡು ಇದಕ್ಕೆ ಕೆಲವು ನಿದರ್ಶನ ಉದಾಹರಣೆಗಳು ಕಿಂಚಿತ್ತ ಆದಿತ್ತಲ್ಲ ಒಂದು ಮರಣ ಸಾರ್ವತ್ರಿಕವಾದ ಬೇನೆ ಕೊರತಿನವು ಕಡಿಮೆ ಆಂಡ ಕೋಡೆದ ఒక ಮುರಾನಿದ ದಿನೊಟ್ಟ ಆತಿನಂಚಿನ ಮುರಾನಿದ ದಿನ ಶಿವಾಜಿ ಕ್ಲಬ್ದ ಕಾರ್ಯದರ್ಶಿಯಾಗಿ ನೆಂಚಿನ ರವಿ ಅಣ್ಣ ಆಗುಪಾಡು ಕೋಡೆದ ದಿನ ನಮ್ಮ ಸೀತಣ್ಣ ಆಗುಪಾಡು ಮುಕ್ಕಳು ಇರುವೆರು ಇಹಲೋಕನ ತ್ಯಾಗಮಂತಿನವು ಅವು ಒಂದು ರೀತಿದು ಭಾರಿ ದೀರ್ಘವಾದ ಇಂಕ್ಲೆಗೆ ಕಾಡು ನಂಚಿನ ದಾಪಂಡ ಈ ಕ್ಲಬ್ದೊಟ್ಟಿಗೆ ದೀತಿನಂಚಿನ ಅವಿನಾಭಾವ ನಿರಂತರವಾದ ಈ ಕ್ಲಬ್ದೊಟ್ಟಿಗೆ ಬೆಂತಿನಕಲು ಅತ್ತಂದೆ ಮೂರು ಬರೀ ಉಲ್ಲೇಖವಾಯಿನ ವಿಚಾರದಾದ ಪಂಡ ಈ ಕ್ಲಬ್ದ ಬೇತೆ ಬೇತೆ ಹಂತದ ಬೆಳವಣಿಗೆದ ಪೊರ್ತುಡು ಆರು ಪದಾಧಿಕಾರಿಯಾದಿದ್ದೆ ಸಾಮಾನ್ಯ ಸದಸ್ಯರ ಆಪುನೊಟ್ಟಿಗೆ ಆ ಹಂತೋಡು ಆರು ಪದಾಧಿಕಾರಿಯಾದಿತ್ತಡು ಇಂಚಪ್ಪ ನಡೆತಿನಂಚಿನ ಸುವರ್ಣ ಮಹೋತ್ಸವ ಒಂದು ಐತಿಹಾಸಿಕವಾಯಿನ ಗಡಿಗೆ ಆ ಗಡಿಗೆಡು ಆರು ನಮ್ಮ ಉಲೈಡ್ ಒಂದು ಚರ್ಚೆ ಆದಿತ್ತು ಒಂದು ಉಪಸಮಿತಿನು ಇದನ್ನ ಸುವರ್ಣ ಮಹೋತ್ಸವ ಸಮಿತಿನ ಉಂಡು ಮಲ್ಪುನಾಂಡ ಐಕೆ ಏರನಪ್ಪ ಅಧ್ಯಕ್ಷರು ಮಲ್ಪುನು ಇದೇಡ್ದು ಕ್ಲಬ್ದು ಸದಸ್ಯೇತರ ಒಂದು ವ್ಯಕ್ತಿನ ಕನಪನು ಇದನ್ನ ಕ್ಲಬ್ದಕ್ಲಿಗೆ ಆ ಸಾಮರ್ಥ್ಯ ಉಂಡ ಮಲ್ಪುನ ಒಂಜಿ ಅನುಮಾನಂಕನ ಉಲೈ ಉಪ್ಪುನಾಗ ನಮ್ಮ ಮಾತೆರ್ಲ ಪಂತಿನಿ ಸಾಮರ್ಥ್ಯ ಉಂಡು ಐಕ್ ಅಧ್ಯಕ್ಷರಾಪುನ ಒಂದು ಸುವರ್ಣ ಮಹೋತ್ಸವ ಪಂಡ ಒಂದು ಮಲ್ಲ ಇಡೀ ಊರಿಗೂ ಪರ್ಬ ಏನಪ್ಪ ಅಧ್ಯಕ್ಷರಾಪಿರೋದಕ್ಕೆ ಏನೋ ಇಂಗ್ಲೇ ಮಾತೆರ್ಗಳ ನೆನಪಾತಿನ ಬುದ್ಧ ಸೀತ ಅಂತ ಅದು ಸುವರ್ಣ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಕರ್ತವ್ಯ ಮತ್ತಿದೇರು ಪ್ರತಿ ಕಡೆಗೆ ಇಂಕ್ಲು ಪೋನ ಒಟ್ಟಿಗೆ ಬೈದಿರು ಗೌರವ ಮಾರ್ಗದರ್ಶನ ಕೊಡ್ತೇವೆ ಆನಿದ ಕಾರ್ಯಕ್ರಮದವರಿಗೆ ಸನ್ಮಾನದ ಸಂದಿದ್ದೇವೆ ಅತ್ತ ಅಂದೆ ಸಾಮಾಜಿಕವಾದ ಒಂಜಾತ ಜನಕಡ ದೀರ್ಘವಾಯಿನ ಒಂಜಿ ಸಂಬಂಧ ತೀಚಿನ ನನ್ನೊಂದು ವಿಶೇಷದಾದ ಪಂಡ ಒಂಜಿ ವ್ಯಾಪಾರಸ್ಥರಾದ ಸಚಿನ್ ಸ್ಟಾರ್ ಪನ್ಪುನಂಚಿನ ಒಂಜಿ ಜ್ಯೂಸದ ಅಂಗಡಿ ಇತ್ತವ ಫ್ರೂಟ್ಸದ ಅಂಗಡಿ ಅದು ಬಂಡ ಜನಕ್ಕೆ ಮಾತ ಗುರುತ ಮಲ್ಪುನ ಒಂಜಿ ಜ್ಯೂಸದ ಅಂಗಡಿ ತುಂಬದ ಕಾಲುಡು ತೊಕ್ಕೋಟದ ಉಳೈದ ಪೆಂಟೆಗೆ ಏರಾಂಡ ಬತ್ತನ ಜ್ಯೂಸು ಬದಿಯರ ಮುನ್ನಡೆಗೆ ಕೋಡೆದ ದಿನ ಇಂಗ್ಲು ಮಾತ್ರ ಸ್ಟೇಟಸ್ ಪೂರ ಬಂದಾಗ ದಿಂಜ ಜನಕುಲ ಇಂತೂದು ನೆನಪು ಮಂತೆ ಇಂಗ್ಲು ಎಲ್ಲಿ ಒಪ್ಪುನಾಗ ಅಮ್ಮನ ಕೈ ಬತ್ತೊಂದು ಬಂದಾಗ ಎಡೆ ಪೋನಾಗ ಅವ್ರು ಜ್ಯೂಸ್ ಬರ್ಪುನ ಕ್ರಮ ಇತ್ತು ಆ ಸೀತಣ್ಣ ಜ್ಯೂಸದ ಅಂಗಡಿದ ಸೀತಣ್ಣ ಅದೇ ದಿಂಜ ಜನಕಲೆ ಈ ಭಾಗದ ಮಾತಿರಗಳ ಪರಿಚಯ ಅಂಚಾದು ಒಂದು ವ್ಯಾಪಾರಸ್ಥರಾದ ಜನಕಲ್ಲ ಒಟ್ಟಿಗೆ ಒಂದು ಎಡ್ಡೆ ಸಂಬಂಧನ ದೀದಿತ್ತೇರು ಖಾಲಿ ವ್ಯಾವಹಾರಿಕ ಸಂಬಂಧ ಮಾತಾಡ್ತಾರೆ ಒಂದು ಸ್ನೇಹಪರವಾದ ಸಂಬಂಧನ ದೀದಿತ್ತೇರು ಪನ್ಪುನು ಮೂರು ಉಲ್ಲೇಖನಿ ನನ್ನೊಂದು ವಿಶೇಷ ಬಾರಿ ಅಪರೂಪದ ಸಂಗತಿನ ಆರು ಮಲ್ತಿನಂಚಿನ ಕಲಾತ್ಮಕ ಬಕ್ಕ ಸಾಹಿತ್ಯಿಕ ಚಟುವಟಿಕೆ ತೊಕ್ಕೋಟು ಇಂಚಿನೊಂಜಿ ಬೆಳವಣಿಗೆಡು ಉಪ್ಪುನಂಚಿನ ನಗರಡು ಇಂಚಿನ ಸಾಂಸ್ಕೃತಿಕ ಚಟುವಟಿಕೆಗಳು ತೊಡಗಿಸಾಯಿ ನಕ್ಲೆಗೆ ಸುದೀರ್ಘವಾಯಿನ ಇದನ್ನ ವ್ಯಾಪಕವಾಯಿನ ಪ್ರೋತ್ಸಾಹ ತಿಕ್ಕಲು ಬಾರಿ ಕಡಿಮೆ ಮೂರು ಧಾರ್ಮಿಕವಾದ ದಿಂಜ ಪ್ರೋತ್ಸಾಹ ಉಪ್ಪುನ ಜಾರಿ ನಮಗೆ ಗೊತ್ತು
ಆಂಡ ಇಂಚ ಎತ್ತನಲ್ಲ ಒಂಜಿ ಕಾಲೋಡು ಅಂಬೇಡ್ಕರ್ ಮೈದಾನಡು ನಡತೊಂದಿತ್ತಿನಂಚಿನ ಬಾರಿ ಪೊರ್ಲುದ ಪುಗರ್ತೆದ ಊರ್ದ ಗೇನ ವೈತಿನಂಚಿನ ನಾಟಕಗಳಿಗೆ ಆರು ಪದ ಬರೀತಿನ ಒಂಜಾತು ಪದಕುಲು ಆ ಎಂಕಲ ಇನ್ನೊಂದು ಶಾಶ್ವತವಾದ ನೆನಪು ದಿಯೋಡು ಪನ್ಪುನ ಉದ್ದೇಶಕ್ಕೆ ನಿತ್ಯ ಸುವರ್ಣ ಪನ್ಪುನ ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ಪುನ ಸಂದರ್ಭ ಇಟ್ಟು ಪ್ರಕಟ ಮಲ್ತಿತ್ತು ಒಂಜಿ ಮೂಜಿ ಪದವು ಇನ್ನೇ ಒಂಜಾತು ಗ್ರೂಪ್ ಯಾನು ಕಡಪುಡ್ನ ಬೇಲೆಲ್ಲ ಮಲ್ತಿತ್ತು ಯಾಪಂಡ ಅವನಿ ಮಹತ್ವದ ಬೇಲೆ ಅವು ವಿಶೇಷ ಪಕ್ಕ ಬಾರಿ ಬೇಜಾರು ದಾತು ಪಂಡ ಮುರಾನಿ ತೀರ್ಪೋಯಿನ ರವಿ ಅಣ್ಣರ ಇಂಚಿನ ಚಟುವಟಿಕೆಗಳು ತೊಡಗಿಸಿದ ಇತ್ತಿನ ಜೊತೆ ಪದ ಬರೆದಿತ್ತೇರು ಭಜನೆ ಭಜನೆ ಬರೆಯೊಂದಿತ್ತೇರು ಕೋಡೆಲ ಪಂಡ ಒಂಜಿ ಸಾಹಿತ್ಯಿಕ ಚೇತನ ಅವಳ ತಕ್ಕೊಟ್ಟು ನಷ್ಟ ಆತನಂದು ಎನ್ನ ಅನಿಸಿಕೆ ಯಾಕಂದರೆ ಕಲಾತ್ಮಕ ಚಟುವಟಿಕೆಗಳು ಆ ನಾಟಕ ಗೆಡ್ಡೆ ಪ್ರೋತ್ಸಾಹ ಕೊಡೊಂದಿತ್ತಾರೆ ಕಲಾವಿದರಾದ ಕ್ರೀಡಾ ಪಟುಲೆ ಗೆಡ್ಡೆ ಬೆರಿಬೊಟ್ಟೊಂದಿತ್ತಿನಾರು ಇಂಚ ಬೇತೆ ಬೇತೆ ನಮೂನೆಡ್ಡು ತನ್ನನ್ನು ತೊಡಗಿಸ ಇన్నారు ಅಂಚ ಅದು ಕ್ಲಬ್ಬಿಗೂ ಕೊರನಂಚಿನ ಸುದೀರ್ಘ ಸೇವೆಯನ್ನು ನಮ್ಮ ನೆಂಪುದಿಯೋಡು ಬೊಕ ಆರು ಮುಖ್ಯವಾದ ಸ್ಮರಣ ಸಂಚಿಕೆಡು ತೊಕ್ಕೋಟದ ಬಗ್ಗೆ ಲೇಖನ ಬರೆದಿತ್ತೇವೆ ಆ ಲೇಖನ ಯಾವು ಅರೆಗುಲ ತೊಕ್ಕೋಟುಗಳ ಉಪುನಂಚಿನ ಸಂಬಂಧ ಎತ್ತು ಗಟ್ಟಿದ ಅಂದ್ರೆ ನಮ್ಮ ಅರ್ಥ ಮತ್ತೊಂದು ಪ್ರತಿ ಆನಿದ ತೊಕ್ಕೋಟು ಎಂಚೆತ್ತಿನ ಪಂಪುನ ಸೂಕ್ಷ್ಮತೆನಾರು ಗುರುತ ಮತ್ತೊಂದು ಗೊತ್ತೇಳು ಇಂಚ ಒಂಜಿ ಎಲ್ಲಿಯ ಬಾಲೆಡ್ದು ಅವು ಏನು ಪಂಡೈತೆ ಜ್ಯೂಸು ಪರಿಹಾರ ಬರ್ಪುನ ಬಾಲೆಡ್ದು ಬರ್ತದೆ ಆನಿದ ಕಾಲದ ಸಮಾನ ವಯಸ್ಕ ಸ್ನೇಹಿತರನ ಮುಟ್ಟ ಒಂಜಿ ಎಡ್ಡೆ ಸಂಬಂಧ ನಿಧಿ ಒಂದು ಬತ್ತಿನ ಮಾತೆರನೊಟ್ಟಿಗೆ ಸ್ನೇಹಿತರಾದಿತ್ತಿನ ಮಾರ್ಗದರ್ಶಕರಾದಿತ್ತಿನ ಮುಖ್ಯವಾದ ಈ ಕ್ಲಬ್ಬುಡು ನಡೆತಿನ ಪ್ರತಿ ಒಂಜಿ ಚಟುವಟಿಕೆಗಳ ಎಡ್ಡೆ ಬೆರಿಸಾಯ ಕೊಡ್ತಿನಾರು ಒಟ್ಟಿಗೆ ಪ್ರೋತ್ಸಾಹ ಮಾಡ್ತಿನಾರು ನಮ್ಮ ಹಿರಿಯರಾಯನ ಸೀತನ್ನ ಆರು ಅಲ್ಪ ಕಾಲದ ದಾಸೋಕಿ ಹೊಡೆದು ಮುರಾಣಿದ ರಾತ್ರಿ ದೇವರನ ಪಾದದ ಸನ್ನಿಧಿಯಲ್ಲಿ ಕೋಡದ ದಿನ ಅವ್ರನ್ನ ಇದಕ್ಕೆ ಸಂಬಂಧಪಟ್ಟ ಅಂಚಿನ ಅಂತ್ಯ ಸಂಸ್ಕಾರದ ಕ್ರಿಯೆಗಳು ದೇವತಾ ಚಿತ್ತ ಪ್ರಕಾರ ನಡೆತಿದ್ದು ಐಕ್ ನನ್ನ ದುಂಬುಗು ಅವ್ರನ್ನ ಉತ್ತರ ಕ್ರಿಯಾದಿ ನಡಪುನ ದುಂಬು ಈ ಕರ್ತವ್ಯ ಪನ್ಪುನ ನಿಲೆಟ್ಟು ಈ ಕ್ಲಬ್ಬುದ ಪ್ರತಿ ಚಟುವಟಿಕೆಗಳ ಸೀತಣ್ಣನ ಬಾರಿ ಮುಕ್ತವಾದ ಋಣವು ಅಂದರೆ ನಮ್ಮ ಮಾತ ಸದಸ್ಯರ ಒತ್ತೊಂದು ಅಂಚಾದು ಆ ಋಣಕ್ಕೆ ಒಂಜಿ ಗೌರವ ಸೂಚಿಸಾವುದು ಪನ್ಪುನ ಉದ್ದೇಶ ಇನ್ನಿತ ದಿನ ಈ ಸಭೆ ನಮ್ಮ ಸೇರುವಂಥ ಸಭೆಟ್ಟು ಸಾಂದರ್ಭಿಕವಾದ ಗಿನ್ನೆರ ಉಪಸ್ಥಿತಿ ಇದ್ದಾರೆ ಅಕಲ ನುಡಿ ನಮನ ಕೊಡೋದೊಂದು ಪ್ರಾರ್ಥನೆ ಸಂಕ್ಷಿಪ್ತವಾದ ನುಡಿ ನಮನ ಸುರುಕಾದ ನಮ್ಮ ಶಿವಾಜಿ ಕ್ಲಬ್ಬುದ ಮುಗಿಬೋದು ಶಿವಾಜಿ ಕ್ಲಬ್ಬುದ ಸಕಲ ನೋಡ್ಯಾರು ಯಾರನ್ನ ಒಡನಾಟ ಸೀತಣ್ಣನೊಟ್ಟಿಗೆ ಕರಿನ ನೆನಪು ಮಾಡ್ಕೊಳ್ಳೋದು ಕೋರಿಕೆ ಸುಮಾರು ವಿಶ್ವನ್ ಪಂಡೇರು ಶ್ರೀ ನಿತ್ಯಾನಂದ ಯುವಕ ಮಂಡಲ ಶಿವಾಜಿ ಫ್ರೆಂಡ್ ಸರ್ಕಲ್ ಪಂಡ ನಮ್ಮ ಉಳ್ಳಾಳ ವಲಯಡು ತೊಕ್ಕೋಟದ ಪ್ರದೇಶಡು ಚರಿತ್ರೆ ಮಂತಿನ ರಡ್ಡು ಒಂಜಿ ಮೋನೆಡು ರಡ್ಡು ಕಣ್ಣೆಂಚನ ಅಂಚನೆಂದು ಪನ್ಪುನೆಗ್ದಾಲ ರಡ್ಡು ಪಾತ್ರ ಹೆಜ್ಜಿ ಯಾಕೊಂಡ ಎನ್ನೊಂಜಿ ಅನುಭವ ಈ ಸಮಾಜಡು ಇಂಕುದಾಲ ಕೊರಡು ಸಮಾಜದಾಲ ಎಂಕ್ಲೆರ್ದು ಪ್ರಯೋಜನ ಪಂಪಿನ ಉದ್ದೇಶ ಅದಿದ್ದು ಎಂಕ್ಲನ ಇನಿತ ಇನಿಯಂಕುಲು ಸೀತಾರಾಮ್ ಗಟ್ಟಿ ಮೇರು ಬಾರಿಯನ್ನ ಒಡನಾಡಿದ ಪ್ರೀತಿದ ಮೋಕ್ಯದ ಜನ ತೊಕ್ಕೋಡು ಜಂಕ್ಷನ್ ಬಂದಾಗ ಇಂಕೊಂಚು ವೆಲ್ಕಮ್ ಇತ್ತಂದು ಅವು ಆ ಬೊಲ್ಪು ತೆಕ್ಕಂಡು ಪನ್ಪುನ ಒಂಜಿ ಬೇಜಾರ್ದಿದ್ದೆ ನೀನು ಈ ಕಾರ್ಯಕ್ರಮಕ್ಕೆ ಬೈದೆ ಪನ್ಪುನ ವಿಷಯ ಪಂಡ ಸೀತಾರಾಮ್ ಗಟ್ಟಿಲು ಈತ ಪಂಡಗನೆ ಕವಿ ಸಾಹಿತಿ ಬೊಕ ಈ ಈ ಯುವಕ ಮಂಡಲದ ಮಲ್ಲ ಪೌಂಡರ್ ಆರ್ನ ಮಾರ್ಗದರ್ಶನ ಮಸ್ತ್ ಇತ್ತಂಡು ಯಾನ್ ನೇತೊಟ್ಟಿಗೆ ನಾಗೇಶ್ ಕೆರೆಬೈಲು ಮೇರೆಲ್ಲ ಹಿರಿಯ ಸದಸ್ಯರು ಅಕ್ಲನ ಪುರ ಒಡನಾಡಿತ್ತ ಅಂಚನೆ ಇತ್ತ ಇಂಕು ಮೂಲೊಂಜಿ 2-3 ಜನ ಹಿರಿಯ ಸದಸ್ಯರನ್ನು ತೋಜುವರು ನಾಗೇಶ್ ಯಾನ್ ಕಣ್ಣು ಪ್ರಭು ನಾನು ಕೆಲವುದಕ್ಲೆ ಬೆರ್ತಮನ್ ಪರಿ ಬಕ್ಕ ಭಗವಾನ್ ದಾಸ್ ಮುಕ್ಕಲು ಪುರ ಈ ನಿತ್ಯಾನಂದ ಯುವಕ ಮಂಡಳು ಬಲ ಕೊಡ್ತಿನಕ್ಕಳು ನೇಕು ಪೂರಕ ನಮ್ಮ ಸೀತಾರಾಮ್ ಗಟ್ಟಿಲು ಅಂಚನೆ ನಮ್ಮ ಅರುಣ್ ಉಲ್ಲಾಳ್ ಡಾಕ್ಟರ್ ಅರುಣ್ ಉಲ್ಲಾಳ್ ಮೇರೆ 2 ಪಾತೆರಡು ಶಿವಾಜಿ ಫ್ರೆಂಡ್ ಸರ್ಕಲ್ದ ನಮ್ಮ ರವೀಂದ್ರ ಭಟ್ನಾಗರ್ ಮೇರ್ನ ಬಗ್ಗೆ ಉಲ್ಲೇಖ ಮಾಡ್ತಾರೆ ನಿಜವಾದ ಶ್ಲಾಘನೀಯ ದಯಪಂಡ ರವಿನ ಸೇವೆ ಯಾನು ಬಾಲ್ಯತನ ನಿರೇಕರ ಬಾಲ್ಯತನೋಡು ತೂತೆ ಒಂಜಿ ನಿಜವಾದ ಸುಮಾರು ಮಸ್ತ್ ಸಂಪಾದನೆ ಇತ್ತು ಅವನು ನಮ್ಮ ಊರಿಗೂ ನಷ್ಟ ಆತನ ಪಂಪೇನು ಅಂಚನೆ ಇನ್ನೊಂಜಿ ಕಿರು ಪಾತ್ರ ಈ ಸಂತಾಪದೊಟ್ಟಿಗೆ ಯುವ ಜವನಿರುಳ್ಳೇರು ನಮ್ಮ ಈ ಸಂತಾಪ ಸಭೆಡು ಇನ್ನೊಂದು ಪ್ರಾರ್ಥನೆ ಸಮಾಜಕ್ಕೂ ದಾಲಂಡ ಕೊರಲೆ ನಮ್ಮ ಬದುಕು ಮುಖ್ಯತ್ತು ಸಮಾಜದಾದ ನಮ್ಮ ಉಂಡು ಇನಿ ಸೀತಾರಾಮ ಗಟ್ಟಿಗಳ ನಮ್ಮ ರವೀಂದ್ರ ಭಟ್ನಾಗರ್ಗಳ ಮಕ್ಕಳಿಗೆ ನಿಕ್ಕಲು ಮಾದರಿ ಆದ ಉಳ್ಳೆಂದು ಪಂಡದ ಎನ್ನ ಪಾತೆರೆ ಅವಕಾಶ ಕೊಡ್ನ ಅಧ್ಯಕ್ಷರಿಗೆ ఒక ಸರ್ವ ಸದಸ್ಯರಿಗೆ ನಮ್ಮ ಮಕ್ಕಳ ಮಿತ್ರ ಅಂಚನೆ ಇನಿತ ಎಂಗ್ಲನ ವಿದ್ಯಾದರ್ಶಿಟ್ರು ಮೇರ್ಲ ಒಂಜಿ ಎಂಗ್ಲನ ಊರಿಗೂ ಮಾಮಲ್ಲ ಸಂಪಾದಕರು ಬಂದ ನಮ್ಮ ಊರದ ಸುದ್ದಿಲೇನು ನನ್ನೊಂಜಿ ಊರಿಗೂ ಕೊರ್ಪುನ ಕಾರ್ಯಕ್ರಮದು ಸುಮಾರು ಸೊಂದು ಬೆಂದದ ಅವ್ರನ್ನ ಜೀವನನೇ ಮುಡಿಪಾದಿತ್ತೇರಿ
ಇನಿ ಆ ಭಾಗ್ಯ ಸೀತಾರಾಮ ಗಟ್ಟಿ ಸಂತಾಪ ಸೂಚನೆ ಕಾರ್ಯಕ್ರಮದ ಭಾಗ್ಯರಿಗೆ ದೇವರು ಅನುಗ್ರಹ ಕೊಡ್ತಾರೆ. ಇನ್ನೆಲ್ಲ ಏನು ನೆನಪು ತಂದು ಆರೆಗಳೇನು ಸೊಲ್ಮೆಸಂದು ಒಂದು ನನ್ನ ತುಂಬಾಗಿ ಎಂಕ್ಲನ ಈ ಊರು ನನ್ನಲಾತ್ ಸಮಾಜ ಸೇವೆ ಯುವಕ ಮಂಡಲ ಹೊಸ ಯುವಕ ಮಂಡಲ ಇತ್ತೇನೆ ಕೆಲವು ಉದ್ಭವ ಆತಿನ ಉಂಟು. ನನ್ನ ಉದ್ಭವಡು ಯುವ ಚೇತನ ಬಲೆಯೋಡು ಪಂಡದ ಎನ್ನಾರ ಪಾತ್ರೆ ಎನ್ನಾರ ಹೇಳಿ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ, ಓಂ ಶಾಂತಿ. ನಮ್ಮ ನಿತ್ಯಾನಂದ ಕ್ಲಬ್ ಅವ್ರನ್ನ ಸಂತಾಪ ಸಭೆ ಮುಗಿಸೋರು ಅಂತ ಎಂಗ್ಲಿ ಕಿರಿಯರು ಎಂಗ್ಲ ಅವ್ರನ್ನ ಬಗ್ಗೆ ಪಾತ್ರದ ಯೋಗ್ಯ ಏನು ಇಟ್ಟಿಲ್ಲ ಹಂಗೆಲ್ಲ ಒಂದು ಕ್ಲಬ್ದ ಇದು ಸದಸ್ಯ ಬಂದಿದೆ ಅಂತ ಪಾತ್ರ ಅವಕಾಶ ಸೀತನ್ನೇ ನಿತ್ಯಾನಂದ ಕ್ಲಬ್ನು ಕಟ್ಟೋಡಾಂಡ ಹತ್ತನಾಯ್ತು ಪುನಃ ಈತ ಮಲ್ಲ ಸಂಸ್ಥೆನೇ ಈತ ಮಲ್ಲ ಆಯರಿಗೆ ಅರ್ನ ಪರಿಶ್ರಮದಾದ ಬಂದು ಹಿರಿಯ ಸದಸ್ಯರನ್ನ ಕೆಳಡಕ್ಕೆಯಿಂದ ಗೊತ್ತಾವು ಇಂಗ್ಲ ಬಾಲ್ಯಡು ಅವರು ಮಲ್ಲಕ್ಕಂಡು ಸೀತನ ನಡೆ ಹೋಗಿ ಜ್ಯೂಸ್ ಬರ್ರ ಮಾತ್ರ ಅಪ್ಪಗನೆ ಜೋಗ್ಲಾಡಾಡು ಮಲ್ಲಕ್ಲಾಡಾಡು ಪ್ರೀತಿയുടെ ಪಾತ್ರ ವ್ಯಕ್ತಿ ಸೀತನ ಸದಾರಾಜ್ 30-35 ವರ್ಷದಿಂದ ನಿತ್ಯಾನಂದ ಕ್ಲಬ್ದ ಸದಸ್ಯರಾದ ಪೇರು ಬಂದು ನನಗೆ ಹೇಳಿಕೆ ಮಿಕ್ಕದ ವರ್ಷದ ನಿತ್ಯಾನಂದ ಕ್ಲಬ್ದ ಜೀವನ ಕಳೆಯೊಂದು ಪೇರ್ಲೆ ಅದು ಆರು ಬಲ್ಲಕ್ಕೆ ನಿತ್ಯಾನಂದ ಯುವಕ ಮಂಡಲಕ್ಕೆ ಜವನೇರನ ಕೂಟ ಮಲ್ಲೋಣ ಹಿರಿಯ ಸದಸ್ಯರನ್ನ ಆದರ್ಶರಾದ ಅಥವಾ ಆ ಉದ್ದೇಶದಿಂದ ಈ ಸಂಸ್ಥೆಯನ್ನು ಬೆಳಗಾದಿರ ಬಂದು ಮನಸ್ಸಿನ ತೆರೆಯೋದು ಸೀತನ್ನೇ ಅವ್ರನ್ನ ಸಹಪಾಠಿಗಳಿಗೆ ದಾದಾನ ಸಲಹೆ ಕೊಡ್ದುಪ್ಪೇರು ಹಿರಿಯರಿಗೆ ದಾದಾನೆಲ್ಲ ಒಂದು ಬುದ್ಧಿ ಮಾತು ಬಂದುಪ್ಪೇರು ಎಂಚೆಪ್ಪುಡು ಜವನೇರಿ ಆ ರೀತಿ ಉಪ್ಪುಡು ಅವೇನು ನಮ್ಮ ಆ ಪನ್ನ ಪಾಠ್ಯರ ನಮ್ಮ ಜೀವನ ನಮ್ಮ ಅಳವಡಿಸಿದಾಗ ಇನ್ನು ನಮ್ಮ ಅರೆಗೆ ಇಂಚಿನ ಸಂತಾಪ ಬರ್ಪ ಅವು ಅರೆಗೆ ಅವ್ರನ್ನ ಆತ್ಮಗೆ ಶಾಂತಿ ದಿಕ್ಕು ಅಂತ ನನ್ನೊಂದು ನಂಬಿಕೆ ಖಾಲಿ ಪಾತ್ರೆದು ಹೋದ ನಮ್ಮ ಸಂತಾಪ ಸೂಚನೆ ಉಂಟು ನಾವು ಒಂದು ವ್ಯಕ್ತಿನ ಆದರ್ಶದಾದ ಐಟ್ 50% ನಮ್ಮ ಜೀವನ ನಂಗೆ ಐನು ಆರ್ಡಿನರಿ ತೀರುವ 100% ಬರ್ತಿದೆ ಯಾಕಂದ್ರೆ ಒಂದು ವ್ಯಕ್ತಿ 100% ಆಯ್ನ ಜೀವನದ ಬಗ್ಗೆ ನಾನು ನಾಲ್ಕನೇ ಹೋಗ್ಬೇಕು ಅಂತ ಸಾಧ್ಯ ಆಮೇಲೆ ಒಂದು 25% 50% ಯಾರು ಈ ರೀತಿ ಇತ್ತೇವೆ ನಮ್ಮ 10-20 ಆಯೋಜನೆಲ್ಲ ಅವ್ರನ್ನ 50% ನಮ್ಮ ಈ ಕ್ಲಬ್ಗೆ ದಾದಾನೆಲ್ಲ ಕೊಟ್ಟಿಗೆ ಆ ರೀತಿ ಬಂದಿರು ಯುವಕರು ಮಸ್ತಲ್ಲಿ ದುಂಬುದ ಕಾಲ ಯುವಕ ಮಂಡಲದ ಆಗಿ ಆಣೆ ಬಂದ ಊರಿಗೂ ಒಂದು ದಾದ ನೆಟ್ಟ ಕಾರ್ಯ ಮಾಡ್ತಿರೋ ಉದ್ದೇಶಡು ಯುವಕ ಮಂಡಲ ಹತ್ರ ಒಂದು ಸಂಸ್ಥೆಲು ಉದ್ಭವ ಆಯ್ತು ಇತ್ತದ ಆ ಉದ್ದೇಶ ಇಜ್ಜಿ ಇತ್ತ ಉದ್ದೇಶ ಎಲ್ಲ ಬೇತಪ್ಪುಂಡು ನನ್ನ ರೀತಿಯಲ್ಲಿ ಕಾಂಪಿಟೇಷನ್ ಒಬ್ಬರು ಆದ ಬಂದಾಗ ಆ ದುಂಬದ ಉದ್ದೇಶನ ಮರೆತು ಬರ್ತೇವೆ ಒಂದು ಸಂಸ್ಥೆ ದಾಯಿಗೆ ಉದ್ಭವ ಆಗ್ತದೆ ಅಥವಾ ಒಂದು ಸಂಸ್ಥೆ ದಾಯಿಗೆ ಬೈತದೆ ಎತ್ತ ಮೂಲನು ಇಂಚಿಂತ ಹಿರಿಯರನ್ನಾಗಲಿ ನಮ್ಮ ತೆರೆಯೋದಿತ್ತಂದಾಗ ಅಕ್ಲ ಅನಿಸಿಕೆಯನ್ನು ನಮ್ಮ ಜೀವನವನ್ನು ನಾವು ಅಳವಡಿಸಿದ್ದು ಈ ಕ್ಲಬ್ಬನ್ನು ನನಲ ಒಂದು ಉನ್ನತ ಸ್ಥಾನಕ್ಕೆ ಕೊಡೋದು ಎತ್ತಾಡಿದಾಗ ಈ ಹಿರಿಯರನ್ನ ಮಂತಿನ ಶ್ರಮ ಸಾರ್ಥಕ ಆಗ್ಬೋದು ಅಂತ ನನ್ನ ಉದ್ದೇಶ ಅಂಚಾದ ಮಾತೆಲ್ಲ ಬಾರಿ ಅರ್ಧ ಮಿತ್ತ ಗೌರವಡು ಊರೆಲ್ಲ ಬೈದಾರೆ ಅವರಿಗೆ ಆದ್ರೆ ನಮ್ಮೊಟ್ಟಿಗೆ ಇಜ್ಜಿನಲ್ಲ ಅವ್ರನ್ನ ಶರೀರ ಮಾತ್ರ ಹೋಗ್ತೀವಿ ಅವ್ರನ್ನ ಆತ್ಮ ನಮ್ಮ ಸುತ್ತಮುತ್ತಲ ನಮ್ಮನ್ನು ತೂವೊಂದುಪ್ಪು ಅವರಿಗೆ ಯಾನು ಮಲ್ಲ ಆಸರಾದ ಬಂಡ ಮುರಾನಿ ರಾತ್ರಿ ಯಾರು ಜೀವ ಹೋಯ್ತೊಂದುಂಡು ಬಂದಿರು ಇಂಚೆ ಪೂರೆಲ್ಲ ಕ್ಲಬ್ಬದಾಗಿ ಮಾತ್ರ ಸೇರಿದ್ರು ಸ್ವಾಮಿರ ಪ್ರಾರ್ಥನೆ ಅಂತ ಅದನ್ನ ಈ ರೀತಿ ಅವರಿಗೆ ಉಪದ್ರ ಕೊಟ್ಟು ಜಾಯ್ನಾದ ಬೇಗ ಅದನ್ನ ದೇವರದು ಅದನ್ನ ಆ ಪ್ರಾಣ ಪಕ್ಷಿ ಹೋದು ಅವರಿಗೆ ನೆಮ್ಮದಿ ಕೊಡುವಂಥ ಉದ್ದೇಶ ಪ್ರಾರ್ಥನೆ ಅಂತ ಅಂಚೆ ಪೂರ ಹೋದು ಆ ಪ್ರಸಾದನ ಅವ್ರನ್ನ ಬಾಯಿಗೆ ಪಾಡೋಣಂದಾಗ ಅವ್ರನ್ನ ಮಲ್ಲ ಸ್ವರ ಬರೋನಿತ್ತು ಜೋರು ಅಡೆಗೆ ತಂಡಾಡ అంటే కాండే ఆజీ గంటకి లక్కొండ అది 16 గంటకి తీరేది ಅವಾಗ ಈ ಸ್ವಾಮಿನ ಶಕ್ತಿಲ್ಲ ನಮ್ಮ ಅಂತ ಯೋಚನೆ ಉಂಟು ಪೂರೈರ್ಲಕ್ಕ ಮಾತ ಕ್ಲಬ್ಲಕ್ಕ ನಮ್ಮ ಇಂಡಿಯನ್ ಬಲ್ಲಿ ಮೂಲ ಒಂದು ಶಕ್ತಿ ಉಂಟು ಆ ಶಕ್ತಿ ಇಟ್ಟಿನೇರ್ದವರ ಅರ ರಾತ್ರಿ 12 ಗಂಟೆಗೆ ಅವ್ರನ್ನ ಒಂದು ಜೀವದಾದ ಉಂಟು ಅವ ಪ್ರಾಣ ಪಕ್ಷಿ ಪಾರ್ದುಕೊಂಡು ಅಂಚದು ಈ ನೆತ್ತ ಮಿತ್ತು ಭಕ್ತಿ ಗೌರವವನ್ನು ದೀದು ಅರ್ಣ ಮಿತ್ತಲ್ಲ ಭಕ್ತಿ ಗೌರವವನ್ನು ದೀದು ಮಾತೆಲ್ಲ ಹೆಡ್ಡೆ ಪುಡು ಒಂದೇ ಜೋಕಲ್ನ ಒಂದೇ ಅಪ್ಪೆ ಜೋಕಲ್ಲಕ್ಕ ನಮ್ಮ ಈ ಸಂಸ್ಥೆಯನ್ನು ದುಮ್ಮುಕೊಂಡು
ಪಂಪಿನ ಉದ್ದೇಶದಿದೆ ಇಂಥ ಅವಕಾಶ ಕೊಡಲಿಕ್ಕೆ ನಿತ್ಯಾನಂದ ಕ್ಲಬ್ ಪೂರಾ ಸದಸ್ಯರುಗಳ ನನ್ನ ನಿತ್ಯಾನಂದ ಕ್ಲಬ್ದ ಹಿರಿಯ ಸದಸ್ಯರು, ಮಾಜಿ ಅಧ್ಯಕ್ಷರು, ಮಾಜಿ ಕಾರ್ಯದರ್ಶಿ ಇಂಚ ಬೇತೆ ಬೇತೆ ಪದಾಧಿಕಾರಿಯಾದ ಕರ್ತವ್ಯ ನಿಭಾವಣೆ ವಿಠಲ್ ಕೊಟ್ಟಾರೆ ಬೈದಿಲ್ಲ ದಯಮಂತದ ವೇದಿಕೆ ಗೊತ್ತದು ಕೋಲೆಗಳು ಅಣ್ಣಗಳ ವಿಠಲಣ್ಣಗಳು ಪುನಃ ಅನ್ಯೋನ್ಯತೆ ಇಲ್ಲಿ ಗೊತ್ತು ಕೂಡ ಅವರು ಸಾಮಾನ್ಯ ಕ್ಲಬ್ಗೂ ಹೋಗಿತ್ತು ಇಲ್ಲಡೆ ಅತ್ತಂದೆ ಮೂರು ನಡಪುನಂಚಿನ ಪ್ರತಿ ಚಟುವಟಿಕೆಗಳ ನಡುಟು ಒಂದು ಅನುಸಂಧಾನ ಇತ್ತು ಅಲ್ಲಿ ಪಾತ್ರಕತೆ ಅದು ತೀರ್ಮಾನ ಬರೋದಿತ್ತು ಅಂಚಾದು ವಿಠಲಣ್ಣ ಈ ಸಂದರ್ಭದ ಉಪಸ್ಥಿತಿ ಹಿಂಜ ಪ್ರಸ್ತುತ ಅಂದೆ ಅನ್ನುವೆ ಮಾಜಿ ಸದಸ್ಯರು ಮಾಜಿ ಅಧ್ಯಕ್ಷರು ಅರ್ನ ಈ ಮತ್ತು ಕ್ಲಬ್ಗಳ ಒಂದು ಬಾರಿ ನಷ್ಟ ಅಂತ ಪಂಡೋಗಿ ಪಂಡ 6 ಇಂಚಿನಿಂದ ಇತ್ತಲ್ಲ 6 ಇಂಚಿನ ಪಂಡಲ ಆಯ್ಕೆ ಏರ್ಲ ಇದು ಉತ್ತರ ಕೊಡ್ಕೊಳ್ಳಕ ಇದ್ದಾನೆ ಇತ್ತ ಆಯ್ಕೆ ಅರ್ನ ಆತ್ಮಗೂ ಕಾಣ್ತಾನೆ ತಿಕ್ಕಾಡು ಬಂದ ಖಾತೆ ಉಂಟು ಸದಸ್ಯ ಅವಲಕ್ಕಂಡೆ ಮಾಜಿ ಅಧ್ಯಕ್ಷರಾಗಿದ್ದರು ಈ ನಮ್ಮ ನಿತ್ಯಾನಂದ ಯುವಕ ಮಂಡಳು ಹಲವಾರು ಜವಾಬ್ದಾರಿ ಕೆಲಸ ಸಕ್ರಿಯವಾದ ಭಾಗವಹಿಸಿನ ಒಂದು ವಿಶೇಷತೆ ಪಂಡ ಹರಡ ನಿತ್ಯಾನಂದ ಸ್ವಾಮಿಡಪ್ಪನಂತಿನದಿ ಗೌರವ ಅವಲಕ್ಕನೆ ಸ್ವಾಮಿಡಪ್ಪನಂತಿನ ಭಯಭಕ್ತಿ ಅವೇನ ಹರಡ ಯಾನು ತೂತ ಅವಲಕ್ಕನೆ ನಮ್ಮ ಅರೇನ ಸಾಧಾರಣ ಒಂದು 45 ವರ್ಷದ ಜಾಸ್ತಿ ದಿನನಿತ್ಯ ಭೇಟಿಯಾದ ಪುನಂದಿನ ಪರಿಸ್ಥಿತಿ ಮುಲ್ಪ ಮಾತ್ರ ಹೇಳೋ ಗೊತ್ತಿರು ನಾನು ತೊಕ್ಕೋಟು ಪಂಡ ಎಂಗ್ಲೆಗೆ ತೊಕ್ಕೋಟು ಬೇತೆ ಒಂದು ನಿತ್ಯಾನಂದ ಯುವಕ ಮಂಡಲ ಗುಡ್ಡ 5 ಪಕ್ಕ ಸೀತನ ಅಂಗಡಿ ಓದ್ಕೊಳ್ಳು ನಂಚಿನ ಹೆಜ್ಜಿನ ವ್ಯವಸ್ಥೆ ಹೆಜ್ಜಿನ ಪಾತ್ರ ನಂಚಿನ ಒಂದು ಇತ್ತನಲ್ಲ ಅವ್ರ ಅಂಗಡಿ ಅಂಚಿತ್ತಿನ ಒಂಜಿ ಎಂಕ್ಲ ಹಿರಿಯ ಸದಸ್ಯ ಅಧ್ಯಕ್ಷ ಎಂಕ್ಲು ಕಲೆವಾಡಾದ ಬರೋಣ ಮತ್ತು ಒಂದು ಲೋಕಸ್ಥಿತಿ ಅತನ ಇವರೊಂದು ಅವೇನು ನಮ್ಮ ಆರು ಇನ್ನು ನಮ್ಮೊಟ್ಟಿಗೆ ಹೆಜ್ಜಿನೆಲ್ಲ ಆ ರೀತಿ ನಮ್ಮೊಟ್ಟಿಗೆ ಹೆಜ್ಜೇರು ಬಂದಿನ ಆ ಭಾವನೆ ನಮ್ಮ ಎರಡೆಲ್ಲ ಹೆಜ್ಜೆ ಮತ್ತು ಎರಡೇ ಆನು ತೂನಂಚಿನ ಹಲವಾರು ಗುಣಗಳು ಉಪಕಾರ ಮಲ್ಪಿನಂಚಿನ ಒಂಜಿ ಅರಣ ಮನಸ್ಸು ಹುಡುಗನ ಅತನ ಅರ್ನ ನೇಟ್ ನೆತ್ತೆಡೆ ಬತ್ತಿನಂಚಿನೊಂಜಿ ವಿಷಯ ಎಂಗಳು ಕೆಲವು ಸತಿ ಶ್ರೀ ನಿತ್ಯಾನಂದ ಯುವಕ ಮಂಡಲದ್ದು ಏತೋ ಜನಕ್ಕೆ ಪುಸ್ತಕ ಆರೋಗ್ಯ ಸಮಸ್ಯೆ ದೈಹಿಕ ಸಮಸ್ಯೆ ಇನ್ನಿತರ ಹಲವಾರು ವಿಷಯಗಳು ಕಂಡ ಎಂಕಲ್ನ ಕೆಲವು ಸತಿ ಬತ್ತ ಪಡೆದುಕೊಂಡು ಅದನ್ನು ಎಂಕ್ಲೆ ಗೊತ್ತುಕೊಂಡು ಸುರುಕಾದ ಹೋದು ಸೀತ ನಡಬಹುದು ಇಂಚಿಂಚಿನ ವಿಷಯ ನಮ್ಮ ದಾಲೊಂದು ಸಹಾಯ ಮಲ್ಪಡುತ್ತಾ ಪನ್ನಾಗ ವಿಠಲರು ಯಾನುಲ್ಲ ಇರು ನೋಡ್ಲೆ ತೂಕ ಪಣ್ಣದು ಅವೇ ಆ ರೀತಿಯ ಸ್ಪಂದನೆ ಹಲವಾರು ಉಂಟು ಏರ್ಲ ಅರ್ನ ಅಂಗಡಿಗೂ ಕಷ್ಟೋಡು ಅದನ್ನ ದಾಲ ಎಂಕ ತೊಕ್ಕೊಂಡು ಬತ್ತಪ್ಪನಾಗ ಕೈಟಿ ಕಾಸಿಜಿಂದಂಡ ಸೀತ ನಡಬಹುದು ಒಂಜಿ 100 ರೂಪಾಯಿ ಕೊರ್ಲೆ ಅದನ್ನ ಒಂದು 1000 ರೂಪಾಯಿ ಕೊರ್ಲೆ ಪಣ್ಣು ಸಹಾಯ ಮಲ್ಪನಂದು ಅನೇಕ ಅಂಚಿನ ಅನೇಕ ಉದಾಹರಣೆಗಳುಂಟು ಬಕ ಆರು ಅರ್ನ ರೀತಿ ಎನ್ನೆಲ್ಲ ಕತ್ತಿ ಅರ್ನ ವಿಷಯ ಮಾತಾಡ್ಕೊಂಡು ಅಂಡ್ ಎಂಕಲ್ ಅರಿಗಳ ಮಸ್ತ್ ಸಂಬಂಧ ಪಂಡ ಅವೇನು ನೇರ ಎಂಕೆ ಭಾರಿ ಕಷ್ಟ ಪಂಡ ಪಂಡ ಆರು ಯಾನೊಂಜಿ ಪಂಡುಂಡಲ್ಲ 6 ಅವನಿಗೆ 6 ಪಂಡಿನ ಯಾನಿಗೆ ಅಂಚಿನ ವಿಷಯ ಹೇಳೋದಿಲ್ಲ ಅಂಡ ಎಂಕ್ಲನ ಪರಸ್ಪರ ಭಾರಿ ಹೊಂದಾಣಿಕೆ ಒಂಜಿ ಶ್ರೀ ನಿತ್ಯಾನಂದ ಯುವಕ ಮಂಡಲದ ಅಧ್ಯಕ್ಷರಾದ ಅತನ ನಿತ್ಯಾನಂದ ಯುವಕ ಮಂಡಲದ ಒವೇ ಒಂಜಿ ಕಾರ್ಯಕ್ರಮ ಅವಳು ಸುರುಕಾದ ಎಂಕ್ಲು ಬಂದಂಡಲ್ಲ ಅರಟ ಒಂಜಿ ಮಾರ್ಗದರ್ಶನ ಅತನ ನಿತ್ಯ ವಿಷಯ ಅತನ ಇಂಚಿಂಚಿನ ಒಂಜಿ ಕಾರ್ಯಕ್ರಮದ ಮಿತ್ತು ನಮ್ಮ ಪೋಡಾಪಣ ಪಂಡ ಅರೈಕೆ ಒಂದು ಐಕದಲ್ಲ ರೆಡ್ ಪಾತ್ರದಿಂದ ಮದ್ದು ಒಪ್ಪಿನಂಚಿನ ವ್ಯಕ್ತಿತ್ವ ಬಕ್ಕ ಆರು ನಮ್ಮ ಯುವಕ ಮಂಡಲದೊಟ್ಟಿಗೆ ನಮ್ಮ ಜವನೆರಡ ಅರೆಗೆ ಭಾರಿ ಪ್ರೀತಿ ಪಂಡ ನಮ್ಮ ಒಬ್ಬೇ ಒಂಜಿ ಜವನೇರ ಅವಡು ಅರೆಗೆ ಭೇದ ಭಾವ ಪಂಪಿನಂಚಿನ ಆ ವಿಷಯ ಇಜ್ಜಿ ಅಕ್ಲೆಗೆ ತೊಂದರೆ ಉಂಟು ಪಂಡದಂಡ ಅವನು ಸಹಾಯ ಮಲ್ಪನಂಚಿನ ವ್ಯಕ್ತಿತ್ವ ನಮ್ಮ ಪರಿಸರಡು ಏತೋ ಜನಕ್ಲೆಗೆ ಅರ್ನ ಮಿತ್ತ ಅನುಭವ ಅತ್ತನ ಅರ್ಧನ ವಿಷಯ ತಿರಿದುಪ್ಪು ಒಂಜಿ ಕೈಟ್ ಕಾಸಿದ್ದೇನೆ ಅಂಡಲ್ಲ ಅತನ ಇನ್ನಿತರ ಎಂಚಿನ ವ್ಯವಸ್ಥೆ ಅಂಡಲ್ಲ ಸೀತನ ಅಂಗಡಿ ಪುನಃ ಒಂಜಿ ಬಕ್ಕ ಯಾನದಾದ ಪಂಡ ಎಂಕ್ಲೆಗೆ ಒಬ್ಬೇ ಒಂಜಿ ರೀತಿದ ಸಮಯ ಅವಕಾಶ ಬತ್ತ ತೊಕೊಟ್ಗಳು ನಂಚಿಂದ ಅದನ್ನ ಅಂಗಡಿ ಹಿಡಿದು ರೆಡಿ ಮಾಡಿಕೊಂಡು ಎತ್ತೋ ಸಮಯ ಹಿಡಿದ ಕಳೆದು ನಂಚಿನ ಒಂಜಿ ವ್ಯಕ್ತಿತ್ವ ಹೆಂಗೆ ಬೊಕ್ಕ ಅರಿನ ಆದರ್ಶ ಶ್ರೀ ನಿತ್ಯಾನಂದ ಯುವಕ ಮಂಡಳ ಐತೆ ಎಂಕ್ಲು ಪಂಪಿಲಕನೆ ಶ್ರೀ ನಿತ್ಯಾನಂದ ಯುವಕ ಮಂಡಳ ದಾಯಿ ಮುಲ್ಪ
ಈ ಪರಿಸರಡು ಸ್ಥಾಪನೆ ಆತನ ಪಂಪನಂಚಿನ ವಿಶೇಷತೆ ಒಂಜಿ ಟೈಮ್ ಶ್ರೀ ನಿತ್ಯಾನಂದ ಯುವಕ ಮಂಡಳ ಉಪ್ಪುನಂಚಿನ ಶಕ್ತಿ ಅವೇನು ಹಲವಾರು ಆ ಶಕ್ತಿಯನ್ನು ತೂತಿನಂಚಿನ ಜವನರು ಒಪ್ಪರು ಒಳ್ಳೆಯರು ನ್ಯಾಯದ ಬಂಡ ಒಂದು ಬರೀ ಜವನೇನೆ ಮಾತ್ರ ನಮ್ಮ ಒಬ್ಬೇ ಒಂಜಿ ಊರು ಬೋಡಾತನ ಒಬ್ಬೇ ಒಂಜಿ ಭಾಗಕ್ಕೆ ಬೋಡು ಈ ಭಾಗೋಡು ಶ್ರೀ ನಿತ್ಯಾನಂದ ಯೋಗ ಮಂಡಲದಗಳು ಎಂಜಿನ ಬಂಡ ಎಂಕಲ್ಟ ಒಂತ ಹಿರಿಯ ಪ್ರೇರಣೆ ಶಕ್ತಿ ಜಾಸ್ತಿ ಇತ್ತನಲ್ಲ ಅಂಡ ಜನಕುಲ್ಟ ಅವೇ ರೀತಿಯ ಆದರ್ಶವಾದ ಒಂದು ನಿತ್ಯಾನಂದ ಯೋಗ ಮಂಡಲ ಅತನ ಜವನೇರು ಎಂಜಿ ಒಪ್ಪಡು ಅತನ ಈ ಪರಿಸರಡುತ್ತಿನ ಯೋಗ ಮಂಡಲ ಆದಪ್ಪು ಒಬ್ಬೇ ಒಂದು ಸಂಘ ಸಂಸ್ಥೆ ಆದಪ್ಪು ಶ್ರೀ ನಿತ್ಯಾನಂದ ಯೋಗ ಮಂಡಲ ಸೀತನ್ನೇ ಅವು ಕೆಲವು ಮುಲ್ಪ ಕೆಲವು ಸತಿ ಕೆಲಸ ಉಂಟು ಯಾರನ್ನ ಸೀತನೆಲ್ಲ ಓಡಲಿಗೆ ಪೋಪುಂದಂಡ ಎಂಚಿನ ಆಂಡಲ ಒಂದು ವಿಶೇಷತೆ ಉಂಟು ಬಂದ್ಬಿಟ್ಟು ಜನಗಳು ನಾನೇ ವಿಶೇಷ ಅನ್ಕೇತವು ಸರ್ತಿ ನಮ್ಮ ನಜೀರ್ ಸಾಹೇಬರು ಇಂಚಿನ ಹಾಕಲು ಮತ್ತೆ ಕೇನರು ನಾನು ನಿಕ್ಲು ಒಟ್ಟು ಪೋಪುನ ನಂಜಿ ವಿಶೇಷ ಎಂಕ್ಲಿಗೆ ಅಂಚಕ್ಕೆ ಎನ್ನಿ ಬಂಡು ಅದೆಲ್ಲ ಯಾರು ಈ ಭಾಗಡ್ಲ ಅಂಚನೆ ಮಾತು ಊರ್ದ ಮಾತ್ರೆಗಳ ಬೋಡ್ತಿನಾರು ನಾನು ದುಮ್ಮಗ ಶ್ರೀ ನಿತ್ಯಾನಂದ ಯೋಗ ಮಂಡಲದ ಸರ್ವ ಸದಸ್ಯರು ಅಂದಾದ ಪನ್ಪುನಿ ಬಂಡ ಹಿರಿಯಕಲ್ನ ಆದರ್ಶ ನೇನು ಪಾಲನೆ ಮಲ್ಪನಂಚಿನ ಶಕ್ತಿ ನಿಕ್ಲೆಗೆ ಒಪ್ಪಾಡು ಅದನ್ನು ಶ್ರೀ ನಿತ್ಯಾನಂದ ಯೋಗ ಮಂಡಲ ಎಂಚಿನ ಪನ್ಪನಂಚಿನ ವಿಷಯ ಎಲ್ಲ ಮಾತೆಲ್ಲ ತೆರೆದರೆ ಈ ಭಾಗಗಳು ಮಾತ್ರೆಗಳ ಗೊತ್ತುಂಡು ಒಂಜಿ ಸಮಯ ಬರೇ ಹಿರಿಯಗಳು ಎಂಜಿನ ಪಂಡ ಹಿರಿಯ ಸದಸ್ಯರನ್ನ ಎಂಚಿರ್ತಾರೆ ಅದು ಸೀತಾರಾಮನ ಜೀವನ ಎಂಚಿನ ಸೀತಾರಾಮನ ನಡ್ಕೊಂಡು ಬರ್ತೀನಂಚಿನ ಜೀವನ ಎಂಚಿನ ನೇನು ಮಾದ ಆದರ್ಶವಾದ ನಮ್ಮದೆದ್ದು ನೋಡು ಇನ್ನು ನಮ್ಮ ಹಿರಿಯ ಸದಸ್ಯತೆ ಆ ಕಡೆ ಆರು ಪಂಡಿಲ್ಲಕನೆ ಹಿರಿಯ ಸದಸ್ಯರು ಪಂಡು ನಮ್ಮ ಬರೀ ಸಂತಾಪ ಸೂಚನೆ ಮಲ್ಪಿನತ್ತು ಇಂಚಿನ ಸಂತಾಪ ಸೂಚನೆ ಸಮಯಡು ನಮ್ಮ ಜವನೀರ ಪಂಡು ಇಂಚಿನ ಈ ಸಮಾಜದ ಒಂಜಿ ಅಮೂಲ್ಯವಾದ ಸೊತ್ತು ಆ ಈ ಯುವಕ ಮಂಡಲದ ಮುಖಾಂತರ ನಿಕ್ಲು ಸೃಷ್ಟಿ ಆದರು ನಿಖಲ್ನ ಅಮೂಲ್ಯವಾದ ಸಂಪತ್ತು ಪಂಡ ನಿಖಲ್ನ ಗುಣ ನಡತೆ ಸಮಾಜಕ್ಕೆ ಕೊರಪಿನಂಚಿನ ವಿಷಯ ಸಮಾಜಕ್ಕೆ ನಮ್ಮ ಏತು ಸ್ಪಂದನೆ ಮಲ್ಪುವ ಅತ್ತಂದ ಗುರು ಹಿರಿಯರಿಗೆ ಏತು ನಮ್ಮ ಗೌರವ ಬರ್ಪ ಇವೇ ಒಂದು ಸಂಘ ಸಂಸ್ಥೆದಾಗ್ಲ ಅವಡು ಎಂಗ್ಲ ಈ ಭಾಗಡು ಮಸ್ತ್ ಸಂಘ ಸಂಸ್ಥೆದಾಗ್ಲು ಇರ್ತಾರೆ ಉದಾಹರಣೆ ಜೈ ವೀರಮಾರುತಿ ಆಮ ಶಾಲೆಡೆ ಆಮ ಸೀತನ್ನೇ ಬಂಡ ಬಾಯಂಗ ಒಂದು ವಿಶೇಷ ಒಂದು ಮಕ್ಕಳಿಗೆ ನಿಖಲು ಭಾಗವಹಿಸೋಡು ಶ್ರೀ ನಿತ್ಯಾನಂದ ಯೋಗ ಮಂಡಲ ಭಾಗವಹಿಸೋಡು ಆತ ಗೌರವನು ಆ ಹಿರಿಯ ಜನಗಳು ಸಂಪಾದನೆ ಮಾಡ್ತಿದ್ದಾರೆ ಯಾರು ಇನಿ ಸಂಪಾದನೆ ಮಾಡ್ತದನ್ನ ಗೌರವ ಶ್ರೀ ನಿತ್ಯಾನಂದ ಯೋಗ ಮಂಡಳಗೂ ಒಂದು ಪ್ರತಿಯೊಂದು ಸದಸ್ಯರೆಲ್ಲ ಗಮನ ಮಾಡ್ಬಿಡು ಬಕ್ಕ ನೇತ ಮೆತ್ತೆ ಮಸ್ತ್ ಅಭಿಮಾನಿಗಳು ಸೃಷ್ಟಿ ಆಗ್ಬಿಡ್ದಂಡ ಇಂದು ಒಂದು ಕಾರಣ ಪಂಡ ಹಿರಿಯ ಶಕ್ತಿ ಎತ್ತಿ ನಡೆದವರೊಂದು ಮಾತ್ರ ಸಾಧ್ಯ ಆಪನು ಅಂಚ ಹಿಡಿದವರ ಈ ಹಿರಿಯ ವ್ಯಕ್ತಿನಗಳ ಗೌರವ ಕೊರಡು ಎಂಕ್ಲು ಪನ್ಪನ ವಿಷಯ ಅಥವಾ ನೆಕೊರ್ಪುನ ಜನ ಧರ್ಮ ಪ್ರತಿ ಹಿರಿಯರನ್ನ ಸದಸ್ಯರನ್ನ ಯಾಕೆ ಹಿರಿಯಕ್ಕಳು ಪನ್ಪನ ಹಿರಿಯಕ್ಕಳು ಪನ್ಪನ ಜನ ವ್ಯತ್ಯಾಸದ ಅಲ್ಲಜಿ ಮಾತೆಲ್ಲ ಒಂದೇ ಲೆಕ್ಕ ಅಂಚ ಏನಾಡ ನನ್ನ ದುಂಬು ಅವ್ರನ್ನ ಆತ್ಮಗೂ ಎಂಕ್ಳು ಒಂಜಿ ಚಿರಶಾಂತಿಗೋಸ್ಕರ ಈ ಶ್ರದ್ಧಾಂಜಲಿ ಸಭೆ ಮಾಡ್ಬಿಡ ಅವೆಲ್ಲಕನೆ ಅವ್ರನ್ನ ಕುಟುಂಬದಾಕ್ಲೆಗೆ ಅವ್ರನ್ನ ಜೋಕುಳು ಅವ್ರನ್ನ ಹಾಕ್ಲೆ ಮಾತ್ರೆಗಳ ಆ ಒಂಜಿ ನಷ್ಟ ಪಂಡ ಬರೇ ನಂಗೆ ನಷ್ಟ ಆಯ್ತು ನಂಗೆ ನಮ್ಮೊಟ್ಟಿಗೆ ಎತ್ತಿನ ಒಂಜಿ ಹಿರಿಯ ವ್ಯಕ್ತಿ ಆತನ ಆದರ್ಶ ಒಂಜಿ ವ್ಯಕ್ತಿ ಅಂಡ ಅರೇನೇ ನಮ್ಮದು ನಂಚಿನ ಆ ಇಲ್ಲು ಆತನ ಅವ್ರನ್ನ ಕುಟುಂಬ ಬಂಧು ಬಳಗ ಅಕ್ಲ ಆ ನಷ್ಟ ಅವ್ರನ್ನ ಆ ಒಂಜಿ ನಷ್ಟನು ನಂಪುಣಂಚಿನ ನೇನು ಆ ದೇವರ ಹಾಕ್ಲಿಕ್ಕೆ ಅನುಗ್ರಹಿಸಿಡು ಅವ್ರನ್ನ ಆತ್ಮಗೂ ಶಾಂತಿ ತಿಕ್ಕಡ ಪಣದು ರೆಡ್ಡು ಪಾತ್ರ ಪಣದು ರೇಗ ಹಿರಿಯ ಸದಸ್ಯರ ನೆಂಚಿನ ಸೀತಾರಾಮ ಗಟ್ಟಿಲು ನಮ್ಮನ್ನು ಇನಿ ಉರ್ದು ಸ್ವರ್ಗಸ್ಥರಾಗ್ತೇವೆ ಅದನ್ನ ಬಗೆಟ್ಟು ಇನಿ ಅದನ್ನ ನೆನಪು ಮಸ್ತ್ ನಂಗೆ ಉಂಡು ಅವ್ರ ಮಲ್ತಿನ ಕಾರ್ಯ ಚಟುವಟಿಕೆಗಳು ಮಾತ ಒಂಜಿ ನಮ್ಮನೆ ರೀತಿ ಎಂಕ್ಲು ಮಾತ ಅವೇನು ದುಂಬುಗು ಮುಂದುವರಿಯೊಂದು ಓಡು ಆ ಶ್ರದ್ಧಾಂಜಲಿ ಸಭೆಗೆ ನಮ್ಮ ಮಲ್ಪೆರೆ ಮೂಲ ಕಾರಣನೇ ಹೋಯ್ ದಾಯ ಬಂದಾಂಡ ಒಂಜಿ 45 ವರ್ಷದ ದುಂಬು 45 ವರ್ಷದ ದುಂಬು ಆರು ಒಂಜಿ ಅಂಗಡಿಡು ಬೇಕರಿಡು ಸೈಕಲ್ಡು ಬ್ರೆಡ್ ಬಟರಿ ಕೊನೋ ಒಂದು ಜೀವನ ಭಾರಿ ಕಷ್ಟದ ಜೀವನವನ್ನು ಮಲ್ತದ್ದು
ಬತ್ತಿನಾರು. ಐದು ಬಕ್ಕ 45 ವರ್ಷೋಡು ಒಂದು ಅಂಗಡಿ ಮಲ್ತದು. ಆ ಅಂಗಡಿ 45 ವರ್ಷಲ ಅಂಗಡಿದ ಕುರ್ಸುಡು ಆರು ಕುಳ್ಳಿನಾರು. ಇನಿ ಎತ್ತೋ ಜನ ಅಂಗಡಿ ಮಲ್ಪೇರು, ಆಫೀಸ್ ಮಲ್ಪೇರು, ಬೆತೆ ಬೆತೆ ಸಂಸ್ಥೆನ ಮಲ್ಪೇರು. ಅವು 1 ವರ್ಷ 2 ವರ್ಷ 3 ವರ್ಷ 45 ವರ್ಷೋಡು ಆರೇನು ಎಂಕಲು ಮಾತೆಲ್ಲ ಸಾದಿಡು ಬರ್ಪುನ ಪೋಪುನಕ್ಲು ಸೀತನ್ನೆ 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 ಎಂದು ಪನ್ಪುನ ಆ ಒಂಜಿ ನೇನು ಎಂಕಲು ಕೇಳೊಂದು ಬತ್ತ ಮಾತೆಲ್ಲ ಅಂಗಡಿದ ಸೀತನ್ನೆ, ಜ್ಯೂಸ್ದ ಸೀತನ್ನೆ, ಸಚಿನ್ ಸ್ಟಾಲ್ದ ಸೀತನ್ನೆ, ನಿತ್ಯಾನಂದ ಯುವಕ ಮಂಡಲದ ಸೀತನ್ನೆ ಎಂದು ಪನ್ಪುನೇನು ಎಂಕಲು ಮಾತೆಲ್ಲ ಕೇಂಡ ಎಂಕ್ಲಿ ಕೋಟೆ ಮುಟ್ಟ ಅರ್ನ ಒಂಜಿ ಆ ಒಂಜಿ ನಡತೆನು ಮಾತ ತುಯ್ಯ ಅರ್ನ ಏತಿ ಅಡ್ಡೆ ನಡತೆ ಬಂಡ ಅವೇನು ಎರೆಗ್ಲ ಆ ಒಂಜಿ ನಡತೆನು ಮಲ್ಪೆರ ಸಾಧ್ಯ ಇದ್ದಿದ್ದು ಅವೆ ಬಂದಾಂಡ ಆರು ಜನಕುಳ್ಳ ಮಾತ್ರ ಅತ್ತು ಅರ್ನ ಇಲ್ಲಲು ಮೆಗ್ಗಿ ಪಲಾಯೆ ಅತ್ತಂದಾಂಡ ಅರ್ನ ಇಲ್ಲಲು ಬೊಡೆದಿ ಜೋಕುಲು ಆ ವಾ ರೀತಿ ಉಳ್ಳೇರು ಪಂಡ ಆ ಇಲ್ಲಡೆ ಪೋನಾಗಲ್ಲ ಎಂಗ್ಲೆ ಒಂಜಿ ಆತು ಸಂತೋಷ ದಾಯ್ ಬಂದಾಂಡ ಆ ಇಲ್ಲಲ್ಲ ಅಂಚೆನೆ ಮಾತ ಒಂಜಿ ನಲಿಕೆ ನಲಿಕೆ ತೆಲಿಕೆ ಇತ್ತು ಅಂಚಿನ ಸಂಸಾರಗಳು ಆತು ಶೋಕದ ಒಂಜಿ ಜೀವನ ಆರ್ನ ಕಷ್ಟ ಎತ್ತಿ ಇತ್ತಿಲ್ಲಲ್ಲ ಆತು ಶೋಕದ ಜೀವನವನ್ನು ಆರು ನಲಿಕೆಡಿ ತೆಲಿಕೆಡಿ ಆರು ನಡತೊಂದು ಪೋಯರು ಅಂಡ 45 ವರ್ಷದ ಇಂಚಲ್ಲ ಈ ನಡು ಮಾರ್ಗದ ಒಂಜಿ ಜಾಗೇಡು ಆರು ಜ್ಯೂಸ್ ಸೆಂಟರ್ ಮಲ್ತದ್ದು ಆಯ್ತು ಜೋಕ್ಲೇನು ಮಾತ ವಿದ್ಯಾ ಬುದ್ಧಿ ಕಲ್ಪದು ಅಕ್ಲೆಗಳು ಒಂಜಿ ಸಾಧಿ ತೋಜಾದು ಕೊರಿಯರು ಹಿರಿಯ ಮಗೆ ಇನಿ ಬರಿಯರೆ ಆತಿಜಿ ಈ ಲಾಕ್ಡೌನ್ದ ಕಾರಣೋಡು ಹಿರಿಯ ಮಗೆಲ್ಲ ಇನಿ ಯಾರಿಗೆ ಹಿರಿಯ ಮಗಕ್ಕೆ ಬರಿಯರೆ ಆತಿಜಿ ಅಂಡ ಕಿರಿಯ ಮಗೆ ಪಕ್ಕ ಮೆಗ್ಗನಕ್ಲು ಮಾತ ಇತ್ತದು ಆ ಕಾರ್ಯವನ್ನು ಮುಂದುವರಿಯರು ನಿಜವಾದ ಎಂಕ್ಲೆಗ್ ಮಾತೆರೆಗಳು ಎಂಕ್ಲಿಗೆ ಭಾರಿ ನಷ್ಟನು ಇಡೀ ಎಂಕಲ್ನ ತೊಕ್ಕೊಟ್ಟು ಪರಿಸರ ಒಂಜಿ ನಷ್ಟನು ಅನುಭವಿಸಿ ಅಂದು ಎನ್ನ ಒಂಜಿ ಅನಿಸಿಕೆ ದಾಯ ಬಂದಾಂಡ ಮಸ್ತ್ ಸಲಹೆ ಎಂಕ್ಲೆಗ್ ಮಾತೆರೆಗಳು ಕೊರೊಂತೇರು ಇಂಚ ಮಲ್ಪೋಚಿ ಅಂಚ ಮಲ್ಪೋಚಿ ಅತಂದಾಂಡ ಎಡ್ಡೆ ಸಾದಿಡು ಪೋಲಿ ಅಂತ ಬಂದದ್ದು ಎಂಕ್ಲೇನು ಒಂಜಿ ಸಾದಿತು ಉಪಾಯನ ಇನ್ನು ಎಂಕ್ಲು ಒಂಜಿ ಈ ಸ್ಟೇಜಿಗೆ ಬರೋಡುಂದಲ್ಲ ಎಂಕ್ಲೆಗೆ ಒಂಜಿ ಮಾರ್ಗದರ್ಶನದ ಮಿತ್ತಿ ಎಂಕ್ಲು ಮಾತ ಇಂಚ ನೆಲೆ ಊರ್ದಂದು ಆಯಕ್ಕೆ ಈ ಒಂಜಿ ಶೀತಣ್ಣನೆಂದು ಕಾರಣ ಅಂದು ಪಣೊಂದು ಇನಿ ಆರು ಇಂಚಿನ ಇತ್ತಿಲ್ಲ ಆರು ದೇವರು ಅರೆಗು ಅರ್ನ ಆತ್ಮಗು ಸುಖ ಆ ಒಂಜಿ ಶಾಂತಿನ ಅರೆಗು ಕೊರಡು ಪನ್ಪುನ ನಮ್ಮ ಮಾತ ಕ್ಲಬ್ಬುದ ಮಾತ ಸದಸ್ಯರನ್ನ ಪರವಾದ ಯಾನು ಅರ್ನ ಒಂಜಿ ಆತ್ಮಗೂ ಶಾಂತಿ ತಿಕ್ಕಾಡಂದು ಎನ್ನ ಒಂಜಿ ಎರಡು ಪಾತ್ರವನ್ನು ಮುಖ್ಯ. ಈ ಕ್ಲಬ್ಬಿಗೂ ಬಹುಶಃ ಬರಿಯ ಉತ್ಸವ ಇದ್ದಿನ ಬೇತೆ ಬೇತೆ ಹಂತ ದಿನನಿತ್ಯದ ಕ್ಲಬ್ಬು ಬಿಡ್ಲ ಒಂದು ಉಪ ಕಚೇರಿನ ಬೇಕಿಲ್ಲ ಅನ್ನೋ ಇದು ಒಂಜಿ ಬೇಡ ಒಂಜಿ ಬುಕ್ ಎತ್ತ ಹೊಡಿತಿರಲ್ಲ ಇಡೆ ಒಂಜಿ ದಾದ ಎತ್ತ ಹೊಡಿತಿರಲ್ಲ ಕ್ಲಬ್ಬು ಒಂಜಿ ಬೇಡ ಬಾಕಿಲು ಮಾಡ್ತಿದ್ರೆ ಅವು ಸೀತಣ್ಣ ಎತ್ತಾರೆ ನಾವು ಇನ್ನೊಂಡ ಅವಳಿಗೆ ಚೊಂಡ ಏರಂಡಲ್ಲ ಪನ್ಪುನಂಚೆ ಪಂಡ ಉಪ ಕಚೇರಿ ಇತ್ತಿದಾಗ ಆತು ಒಂಜಿ ಸಂಬಂಧ ಇತ್ತು ಈ ಕ್ಲಬ್ಬುದ ಬಗ್ಗೆ ದಾದಾಡ ಒಂಜಿ ಮಾಹಿತಿ ಅಧಿಕೃತವಾದ ಗೋಡಿತ್ತಿದ್ರ ಅವು ಸೀತಣ್ಣಡನೆ ನೋಡಿದ್ರು ಅವು ಆ ಸ್ಮರಣ ಸಂಚಿಕ ರಚನೆದ ಸಂದರ್ಭ ಇದ್ದ ಸದುಪಯೋಗ ಕಣ್ಣಾರೆ ಹೋಗಿ ಅವು ಟ್ಯಾಬ್ಲೋದ ಪಟ್ಟಿ ಅವಡು ವಾವ ವರ್ಷ ಓ ಮಲ್ತೀನಿ ಏನೇನು ವೇಷ ಪಾಡ್ತೀನಿ ಯಾಪ ಪೀಲಿ ಜತ್ತೀನಿ ಯಾಪ ಬೇತೆ ವ್ಯತ್ಯಾಸ ಆಗ್ತಿದ್ರು ಪ್ರತಿ ಒಂಜಿ ದಾಖಲೆಲ್ಲ ಆರ್ನ ತಲೆಟ್ಟಿತ್ತು ಬೊಕ್ಕ ಅರಡ ಈ ಕ್ಲಬ್ಗೂ ಸಂಬಂಧಪಟ್ಟಿನ ಒಂಜಾತು ರೆಕಾರ್ಡ್ಸ್ ಎಲ್ಲ ಇತ್ತು ಬರೆದಿದ್ದೀನಿ ಅವು ಕ್ಲಬ್ ಟ್ಯಾಬ್ಲೋದ ಪಟ್ಟಿ ಇತ್ತು ಅವು ತುಂಬ ಕ್ಲಬ್ ಇನ್ನೊಂದು ಸಂಗ್ರಹದ ಇಪ್ಪುನಲ್ಲ ಮುಖ್ಯ ಅಂದರೆ ಎಣ್ಣುವೆ ಟ್ಯಾಬ್ಲೋದ ಪಟ್ಟಿ ಇತ್ತು ವಾವ ವರ್ಷ ಓ ಒಂದು ಆಯ್ತಾ ಒಂಜಿ ಪಟ್ಟಿನೇ ಬಳಕೆ ಮಲ್ತೊಂದು ಆ ಪುಸ್ತಕ ಎಂಕ್ಲು ಪ್ರಕಟ ಮಲ್ತಿತ್ತ ಶಾಶ್ವತವಾದ ಉರಿಯಡು ಪನ್ಪುನ ಕಾರಣ ಅಂಚ ಅದು ಆ ಪಟ್ಟಿ ಇತ್ತು ಅತ್ತ ಅಂದೆ ಆರ್ನ ಪದ್ಯನೇ ಬರತ್ತಿನ ಒಂದು ಡೈರಿ ಇತ್ತು ಭಗವಾನ ಕೂತೇರು ಬಹುಶಃ ನಿತಿನ ಗೊತ್ತುಪ್ಪು ಐನೊಂಜಿ ಬಾರಿ ಮುಖ್ಯ ಅಂದು ದೀಪನವು ಎಣ್ಣುವೆ ನಾವು ಅಗತ್ಯವಾದ ಐಟು ವಿಶೇಷವಾದ ಕೋಡೆ ದಯಾನಂದ ಕತ್ತರ್ ಸರ್ನ ಪಾತ್ರನಾಗ ಅಕಲು ತುಳು ಸಾಹಿತ್ಯ ಅಕಾಡೆಮಿದ ಬತ್ತಿ ಹಿಡಿದು ತುಳುವಿನ ಗುಂಬುದ ಕಾಲದ ರಂಗಗೀತೆಗಳನ್ನ ಒಂಜಿ ಸಂಗ್ರಹ ಮಾಡ್ಕೊಂಡು ಉದ್ದೇಶ ಉಳ್ಳೇರು ಅವಾಗ ಏನು ಪಟ್ಟೆ ಎಂಕಲ್ನ ಇದು ಕೋಡೆ ತೀರ್ಪೋಯಿನಂಚಿನ ಸೀತಣ್ಣ ಒಂಜಿ ಅದು ಪದ ಬರೀತಿದ್ದ ನಡು ಉಂಡು ఒక పుస్తకడలో ఉప్పు ఐలైక్ సేరాలి పండ నాటక రంగ చಟುವಟಿಕೆ ಈ ಭಾಗಡು ನಡಪುನಗ ಮುಖ್ಯವಾದ ಇಂಗ್ಲ ಗೊತ್ತುಂಟು ಪಿ ಪದ್ಮರಾಜು ಪಡು ಸಂಜೀವ್ ಬಂಡರ್ಲಾದು ಪಡು ರವಿ ಅಣ್ಣಾದು ಪಡು ಸೀತಣ್ಣ ಇಂಚ ಪೂರ ಅಕ್ಲ ಮಾತ್ರ ಈ ಒಂಜಾತ್ ಒಂಜಿ ಲಿಖಿತವಾದ ಆಧಾರದ ಕಾರಣ ಆಗ್ತದೆ ಈ ತುಳು ಈ ಭಾಗದ ಸಂಬಂಧ ಅಂಚಾದು ಒಂಜಿ ಮುಖ್ಯವಾದ ಬೇರೆ ಅಂದರೆ ನನ್ನ ಶ್ರದ್ಧಾಂಜಲಿ ಸಭೆ ಅಕೇರಿದಂಚೆ ಬರುತ್ತ ಒಂಜಿ ದೃಢ ಕಾಯತ್ತು ನಮ್ಮ ಪನ್ಪತ್ತೆ ಫಲಾಯಿ ಜೀವ ಸೀತಣ್ಣ ಒಂದು ಅಧ್ಯಕ್ಷ ಪೋಸ್ಟ್ಗೂ ಅವು ಖಾಲಿ ಯಾರ ಅರ್ಹತೆ ಅರ್ನ ಸಾಮರ್ಥ್ಯ ಒಂಜಿ ವ್ಯಕ್ತಿತ್ವ ಅಂಚ ಒಂದು ಸ್ವರೂಪ ಇತ್ತು ಸೀತಣ್ಣ ಎದುರುಕೊಂಡ ಫಿರವಳು ಕೂಡ ನಮ್ಮ ಶಿಷ್ಯರ ನಡಪೆರ ಒಂಜಿ ಅವನಿಗೆ ಕೊಸಿಲ್ಲ ಅತ್ತಂದ್ರೆ ತೂನ ಒಂದು ಕೈ ಮುಗಿಕ ಒಂದು ಹಾಕುದು ನನ್ನ ದೃಢಕಾಯಿ ఒక ಸಾಮಾನ್ಯವಾದ ನಮ್ಮ ಮಾತ್ರ ನೋಟು ಬಂತದೆ ಆದ್ರೆ ಶ್ವೇತ ವಸ್ತ್ರದ
ಗೊಲ್ದಂಗಿನೇ ಜಾಸ್ತಿ ಮಾಡೋದು ಸಾಮಾನ್ಯದ ಅವು ಅದ್ರ ಶುಭ್ರತೆಗೆ ಸಂಕೇತ ಮನಸ್ಸನ್ನೇ ಬಣ್ಣ ತೋಜಾವು ಬೊಕ್ಕ ಆರ್ನ ಧ್ವನಿಲ ಬಾರಿ ದೃಢವಾಗಿದೆ ಅವು ಸಡಿಲ ಧ್ವನಿ ಅಂತ ಸೀತಣ್ಣ ಪಾತಿಯವರು ಬಂದ ಒಂದು ಗುಡುಗಿದ ಧ್ವನಿ ಇದು ಮಾಡ್ತಾರೆ ಒಂಜಿ ಸಬೆಟ್ಟು ಪಾತ್ರನ ತನ್ನಾತಿಗೆ ಬಾಯಿ ಮುಚ್ಚುದು ಕೇಳುಗ ಅಂದ ಇಂದು ಪುರ ಸಾಮರ್ಥ್ಯ ಒಂಜಿ ನಾಯಕತ್ವ ಅವನಿತ್ತಲ್ಲ ಅಂಚಿನ ವ್ಯಕ್ತಿತ್ವದ ಅರ್ಹತೆ ಅದು ಬರುತ್ತೆ ಸೀತಣ್ಣಡಿಂದ ನಮ್ಮ ಗುರುತ ಮಾಡ್ಕೊಂಡು ಈ ಸಂದರ್ಭಗಳು ಇಂದಿನ ಪೂರ ನಮ್ಮ ಹೆಣ್ಣೋಡು ಇತ್ತೆ ಹಿರಿಯಕ್ಕಳು ಬಾರಿ ಕೊಟ್ಟು ಬಂದಿರೋ ಪೂರ ಆದರ್ಶ ಇಂಚಿನ ಕೆಲವು ವಿಚಾರಗಳನ್ನು ನನ್ನ ದುಂಬುದ ದಿನೊಟ್ಟು ನಮ್ಮ ಶಕ್ತಿಯಾನುಸಾರ ವ್ಯಕ್ತಿತ್ವದ ಅನುಸಾರವಾದ ರೂಢಿಗತ ಮತ್ತೊಂದು ಒಂದು ಸಾತ್ವಿಕವಾಗಿ ನಂಚಿನ ಊರುದ ನಿರ್ಮಾಣದ ಕಾರಣ ಆಗುವುದು ಎನ್ನುವುದು ನನ್ನ ದುಂಬುಗು ಈ ಸಭ್ಯತ ಮುಖ್ಯವಾಗಿ ನೋಡಕ್ಕೂ ನಂಚಿನ ಹೊಸಪುರದ ನಿರ್ದೇಶಕರಾದ ವಿದ್ಯಾಧರ್ ಶೆಟ್ಟರು ನುಡಿ ನಮ್ಮನ್ನು ಅನ್ಕೊಡುವುದು ಅರ್ಡ ಪ್ರಾರ್ಥನೆ ಎದುರುಡು ಪಂಚಿನ ಮಾತ ಹಿರಿಯ ಬಂಧುಗಳು ಆ ಮಹಾಗಣಪತಿನ ಸ್ತುತಿ ಬಂತೊಂದು ಮಹಾಗಣ ದೇವರಿಗೆ ಸೋಮನಾಥಗೆ ತೆರೆತಕ್ಕೆ ಹೋಗಿ ಆರಾಧ್ಯ ಮೂರ್ತಿ ಶ್ರೀ ನಿತ್ಯಾನಂದ ಸ್ವಾಮಿಗೆ ಸೌಮ್ಯ ಸಂದ ಒಂದು ಸುಗಿತು ಈ ಒಂದು ಸಂಸ್ಥೆದ ಮಾತೆಲ್ಲ ಪಂಡೇರು ಒಂದು ಆಧಾರ ಸ್ತಂಭ ಲೆಕ್ಕ ಇತ್ತಿನಂಚಿನ ಶ್ರೀಯುತ ಸೀತಾರಾಮ ಗಟ್ಟಿಯನ್ನ ವಿಧಿವಶದ ಬಕ್ಕದ ನಮ್ಮ ಮನ್ಪೊಡಾಯಿನ ಕರ್ತವ್ಯದಾದ ಶ್ರದ್ಧಾಂಜಲಿ ಸಭೆ ಪುಟ್ಟು ಪನ್ಪಿನ ಮನಸ್ಸು ಮನುಷ್ಯಗೆ ಆಕಸ್ಮಿಕವಾಗಿ ಏರಲ ಕೇಂದ್ರ ಪುಟ್ಟುನತ್ತವು ಪುಟ್ಟು ನಾವು ಸಹಜವಾದ ಬಂತು ಆಂಡ ಪುಟ್ಟಿ ಬೊಕ್ಕ ಮರಣ ಪನ್ಪಿನವು ಮೃತ್ಯುರೇಗಲ ಖಚಿತ ಆದವು ಆಂಡ ಏಪ ಬರ್ಪುಡು ಎಂಚ ಬರ್ಪುಣದು ನಂಗೆ ಏರೆಗಲ ಗೊತ್ತು ನಮ್ಮ ಪಣ್ಣ ಪಂಪ ಕೋಡೆ ಎದುರೊಟ್ಟಿಗೆ ಎತ್ತೇರು ಮರ್ರೆ ದಿಡ್ಕಲಕ್ಕದು ಪೋಯ್ಲಕ್ಕ ಪೋಯೇರು ನಮ್ಮ ನಡುರ್ದು ಅಂಚಿತ್ತಿನ ಸುದ್ದಿಲೆ ನಮ್ಮಕ್ಕೇನು ಮರಣ ಪಂಡ ಅಂಚನೆ ಅವು ಪುಟ್ಟಿನಾಗ ಮರಣ ಪಂಪಿನವು ಒಂಜತ್ತು ಒಂಜಿ ದಿನ ಬರೋಡೆ ಎಂದು ಜಾತಸ್ಯ ಮರಣ ಪಂಡ ಪುಟ್ಟಿ ಬೊಕ್ಕ ಒಂಜಿ ಮರಣ ಪನ್ಪಿನವು ಉಂಡೆ ಆಯ್ತಾ ನಡುಟು ಒಂಜಿ ಪನ್ಪೇರು ಜರ ಮರಣಸ್ಯ ಜೀವನಂ ಪಂಡ ಪುಟ್ಟು ನಾವು ಒಂಜಿ ಆಂಡ ಮರಣ ಪನ್ಪು ನಾವು ಒಂಜಿ ಆಂಡ ಆಯ್ತಾ ನಡುಟು ಒಂಜಿ ಬದುಕು ಉಂಟು ಪಂಡಗ ನಮ್ಮ ಪನ್ಪೇರು ಮೂಜಿ ದಿನದ ಬದುಕು ಆ ಮೂಜಿ ದಿನದ ಬದುಕಿಡು ನರಮಾನಿ ಎಂಚ ಬದುಕಿಯೇ ಅವು ಸಮಾಜ ಗುರುತ ಮನ್ಪುನವಳು ಆಯನ ನೆನಪು ಮನ್ಪುನವಳು ಆಗ ಗೌರವ ಸಮರ್ಪಣೆ ಮನ್ಪುನವಳು ಐನು ಕರ್ತವ್ಯ ಅದು ದೆತ್ತೊಂಡು ಇನ್ನು ನಂಗೆ ಸೀತಣ್ಣೆ ಅವೇ ರೀತಿಯ ಒಂದು ಮಾದರಿದ ವ್ಯಕ್ತಿ ಅದು ಆದರ್ಶ ವ್ಯಕ್ತಿ ಅದು ಸಹಜವಾದ ನಟೆ ಎರೆಗಾಳ ಸೀತಾರಾಮ ಗಟ್ಟಿಲು ಬಂಡ ಅವು ಅರ್ಥಾಪಣಿ ಕಡಿಮೆ ಸೀತಣ್ಣ ಬಂಡಿ ಕೂಡಲೇ ಗೊತ್ತಾಗ ಅವು ನಿತ್ಯಾನಂದ ಯುವಕ ಮಂಡಲದ ಆ ಒಂಜಿ ಪೆರ್ಮೆದ ವ್ಯಕ್ತಿಯಿಂದ ಮತ್ತು ನಮ್ಮ ಅರುಣ್ರ ಬಂಡ್ಲೆ ಕಡೆ ಈ ನಿತ್ಯಾನಂದ ಯುವಕ ಮಂಡಲದ ಕೇಂದ್ರ ಕಚೇರಿ ಇಂದು ಇತ್ತಡಲ್ಲ ಅವು ನಿಜವಾದ ಕೇಂದ್ರ ಇರೋದಕ್ಕೆ ನಾವು ಸೀತಣ್ಣನ ಅಂಗಡಿ ದಯಪಂಡ ನೆಟ್ಟೆ ಇಡೀ ದಿನ ಏರಲ ಪೂಜೆ ಆಡ ಕೈತಂಡ ತಿಕ್ಕುನಾರು ಸೀತಣ್ಣೆ ನಿತ್ಯಾನಂದ ಯುವಕ ಮಂಡಲದ ಬಗ್ಗೆ ದಾದಾಂಡಲ ಮೂಲ ಎರಡಾಂಡ್ಲ ಪಾತೆರ ಬರೋಡಿತ್ತನ ಕೇಂದ್ರ ಕಚೇರಿ ಲೆಕ್ಕ ಒಂಜಿ ಎತ್ತಿನಾರು ಆರು ಅವು ಒಂಜಿ ಅಂಚಿನ ಆಧಾರ ಸ್ತಂಭ ಹಿರಿಯಕಲು ಏನೊಂಜಿ ಕಡೆ ಓದಿನ ಪಾತೆರ ಒಂಜಿ ಸಂಸ್ಥೆ ಪುಟ್ಟುದು ಐಕ್ 10 ವರ್ಷನ 20 ವರ್ಷನ ಆನಾಗ ಐನು ಪುಟ್ಟು ಮಾಡಿನಕ್ಲಿಗೆ 40 ವರ್ಷ 50 ವರ್ಷ ಅದು ಪಂಡ ಅಕಲ್ನ 15 ವರ್ಷನ 20 ವರ್ಷನ 25 ವರ್ಷನ ಒಂಜಿ ಸಂಸ್ಥೆಯನ್ನು ಏರಾಂಡಲ ಒಟ್ಟು ಸೇರಿದ ಪುಟ್ಟು ಮಾಡಿಯಲ್ಲ ಆ ಸಂಸ್ಥೆಗೆ 25 ವರ್ಷ ಆನಾಗ ಪುಟ್ಟು ಮಾಡಿನಾಗ 50 ವರ್ಷ ಅದು ಆ ಲೆಕ್ಕ ದ್ವೇರ ಬೋಡ ಸೀತಣ್ಣ ಈ ಸಂಸ್ಥೆ ಪುಟ್ಟಿನೆಡ್ದಿಂಚಲ ಒಟ್ಟಿಗೆ ಉಲ್ಲೇರದ ಲಂಚ ಸುದೀರ್ಘ ಓಡನಾಟ ಉಪ್ಪು ಸ್ಥಾಪಕ ಸದಸ್ಯರಾದಿತ್ಯರ ದಾದನ ಹೆಂಗಾರನ ಆತು ವಿಷಯ ಗೊತ್ತಿದ್ದಿನಾಡಲ್ಲ ಒಂಜಿ ಲೆಕ್ಕಡು ಸ್ಥಾಪಕ ಸದಸ್ಯರ ಲೆಕ್ಕನೇ ಇತ್ತೆ ಸುವರ್ಣ ಮಹೋತ್ಸವ ಆಚರಿಸದ 54ನೇ ವರ್ಷಡು ಈ ಸಂಸ್ಥೆ ದುಂಬರಿ ಒಂದು 54 ವರ್ಷಡು ಸೀತಣ್ಣನ ಸೇವೆ 7 ವರ್ಷದ ಕೊಡುಗೆ ಅಂತ ಕೇಂದ್ರ ಹಿರಿಯಗಳನ್ನೇ ಕೇಳೋಡು ಸರಿ ಸುಮಾರು 50 ವರ್ಷದ ಉಪ್ಪೆರ ಯಾರು ಅರ್ನ ಬೇಬಂಡ ಅವ್ರನ್ನ ವಯಸ್ಸನ್ನು ಲೆಕ್ಕ ಬಂಡ ಅವರಿಗಿತ್ತು ಒಂದು 20 ವರ್ಷದ ಪ್ರಾಯದ ಅಂದಾಜಿಂದ ಲೆಕ್ಕ ಬಂಡ ಆ 20ನೇ ವರ್ಷ ಪ್ರಾಯದ ಅವ್ರನ್ನಿಟ್ಟು ಉಲ್ಲೇರಿಂದ ಲೆಕ್ಕ ಬಂಡ 50 ವರ್ಷದ ಸೇವೆ ಅವ್ರನ್ನ ಖಂಡಿತವಾದ ಈ ಸಂಸ್ಥೆಗೆ ಸಂದದು ಈ ನೆಟ್ಟೆ ಪಣ್ಣಾಗ ಬಂಡೇರು ಅವ್ರನ್ನ ಆದರ್ಶವನ್ನು ದೆತ್ತೊಂದು ಐನು ನಮ್ಮ ದಾದಾಂಡ್ಲ ಕಾರ್ಯರೂಪಡು ಕಾಣೋಡೊಂದು ಶ್ರದ್ಧಾಂಜಲಿ ಸಭೆ ಮನ್ಪುನ ಉದ್ದೇಶನೇ ದಾದಾನ ಬಂಡ ನಮ್ಮ ದಾದನ ಪಂಡ ಐನು ಕೇಂದ್ರ ಪೋಪುನವತ್ತು ಅಥವಾ ದಾದನ ಪಾತೆರ್ದು ಪೋಪುನವತ್ತು ಆ ವ್ಯಕ್ತಿನ ಗೌರವವನ್ನು ಸೂಚಿಸಾವನಂಚಿನ ಸಭೆಟ್ಟು ಒಂಜಿ ದಾದಾಂಡಲ ನಿರ್ಣಯ ಅದು ಆ ನಿರ್ಣಯನ ಇಲ್ಲದಕ್ಲಿಗೆ ಮುಟ್ಟವನೊಂಜಿ ಕ್ರಮಲ ಉಂಡು ಶ್ರದ್ಧಾಂಜಲಿ ಸಭೆತ ನಿರ್ಣಯ ಅಂತ ಬಂದದ್ದು ಆಯ್ತ ಒಟ್ಟಿಗೆ ಅವ್ರನ್ನ ಒಂಜಿ ಮೇರು ವ್ಯಕ್ತಿತ್ವ ದಯಪಂಡ ನಿತ್ಯಾನಂದ ಯುವಕ ಮಂಡಲ ಅಂದು ಬಂಡ ಸೀತಣ್ಣದು ಬಂಡು ನಡೆ ಮುಟ್ಟಗು ಒಂಜಿ ಕಾಲಘಟ್ಟೋಡು ನೆಟೆ ಇತ್ತನು ದಯಪಂಡ ಅವು ಇತ್ತೆಗಳ ಉರಿದುಂಡು ದಯಪಂಡ ಸೀತಣ್ಣೆ ಪಂಡಿನವು ಅಂತಿಮ ಮೂಲು ಹಿರಿಯಕಲು ಪೂರ ಪಂಡಿಲೆ ಕೊಡುಕೆಲ್ಲ ಸೀತಣ್ಣೆ ದಾದಾಳ ಪಂಡೆರಡ ಅಂತಿಮ ದಾದಾಳ ಮುಲ್ತ ಬಗ್ಗೆ ದಾಖಲೆ ಮನ್ಪುಂಡ ಸೀತಣ್ಣಡ ಕೇಂದ್ರ ದಾಖಲೆ ಮಂತಂದು ಅರುಣ್ರು ಪಂಡೆರು ದಯಪಂಡ ಅಂಚಿತ್ತಿನ ಒಂಜಿ ಆ ಕೋಶ ಒಂಜಿ ಕೋಶ ಆಧಾರ ನೆಟೆ ಇತ್ತೇನೆ
ಅಂಚಾದ ಅಂಚಿನ ಒಂದು ಮೇರು ವ್ಯಕ್ತಿಗೆ ದಾದಾಡಲು ಮನ್ಪುಣುದಾಂಡ ಐಕೊಂಜಿ ನಿರ್ಣಯ ಇನಿ ಆಂಡ ಸೂತ್ತವು ಇನಿ ಅವಳೊಂದಲಜ್ಜಿ ಸಭೆಟಾರ್ನ ನೆನೆಪು ನಿತ್ಯಾನಂದ ಯುವಕ ಮಂಡಲದ ಶ್ರೀ ನಿತ್ಯಾನಂದ ಯುವಕ ಮಂಡಲದ ಸಾಧನೆಡು ಅವ್ರನ್ನ ಕೊಡುಗೆಯನ್ನು ನೆನಪು ಮಾಡ್ಕೊಂಡಂಚಿನ ಒಂಜಿ ಪ್ರಶಸ್ತಿಯ ಅವ್ರನ್ನ ದತ್ತು ನಿಧಿಟ್ಟು ಒಂಜಿ ವಿದ್ಯಾರ್ಥಿಗೆ ಪುರಸ್ಕಾರ ಇಂಚಿನ ಕೊಡ್ಕೊಂಡು ನಾವು ಇತ್ತಿನಿಂದ ಮಂತನಲ್ಲ ಅವ್ರನ್ನ ಮೇರು ವ್ಯಕ್ತಿತ್ವಕ್ಕೆ ಸಂದಿನಂಚಿನ ಮಲ್ಲ ಗೌರವ ಅಂತ ಐತೊಟ್ಟಿಗೆ ನಮ್ಮ ಮನ್ಪಡಾಯಿನಂಚಿನ ಕೆಲವು ಕರ್ತವ್ಯಗಳು ದಯಪಂಡ ಒಂಜಿ ಸಂಸ್ಥೆ 54 ವರ್ಷವನ್ನು ಬೊಳೆಪಾವನಿ ಪಂಡ ಅವು ಎಲ್ಲಿಯ ವಿಷಯದ ಅಲತ್ ಈತೇನು ಭಗವಾನ್ ಪಂಡೆರು ಒಂಜಿ ಸಂಸ್ಥೆ 45 ವರ್ಷ 50 ವರ್ಷ ಬೊಳೆಪು ನಾವು ಆರೊಂಜಿ ಅಂಗಡಿಡು 45 ವರ್ಷ ಕುಳ್ಳು ನಾವು ಅವು ಪೂರ ಮಲ್ಲ ಸಾಧನೆಗಳು ದಯಪಂಡ ಅಂಚಿತ್ತಿನ ಪರಿಶ್ರಮ ಅಂಚಿತ್ತಿನ ದೃಢ ನಿರ್ಧಾರ ಆ ದೃಢ ವ್ಯಕ್ತಿತ್ವ ಇತ್ತಿನ ಮಾತ್ರ ಆ ಸಾಧನೆಗೆ ಕೊಡಿಯುತ್ತಾರೆ ಸಾಧ್ಯ ಕಾರಣ ವ್ಯಕ್ತಿತ್ವ ಹೆಚ್ಚ ಉಂಡು ಅರುಣ್ ಪಂಡಿರ ಆತ ದೃಢತೆ ನಾಯಕತ್ವಗೂ ಸಮರ್ಥ ಇತ್ತಿನಂಚಿನ ವ್ಯಕ್ತಿತ್ವ ಅಂದು ಪಂಡದು ಅಂಚಿನ ಸಮರ್ಥ ವ್ಯಕ್ತಿತ್ವ ಇತ್ತಿನದಾತ್ರ ಅವ್ರಿಗೆ ಈತ ವರ್ಷ ದೇವರು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಸೌಭಾಗ್ಯ ಕೂಡ ನಮಗಿನ ದೌರ್ಭಾಗ್ಯ ದಯಪಂಡ ಅರೆಯನ್ನು ದೀವನ್ನಂಚಿನ ಆ ಒಂದು ಶಕ್ತಿ ದೇವರು ನಂಗೆ ಕೊಡ್ಚೇದು ಅರೆಗೆ ಮರಣ ಬಂದ್ಬಿಡ ಅವು ಖಚಿತವಾದಿತ್ತು ನಮ್ಮ ಕಣ್ಣೆದುರು ತೂಯ್ಯ ಐಕೆ ಬೋಡಿತಿನ ಕ್ರಿಯೆಯಲ್ಲಿ ನಿಲ್ಲದಕ್ಕಲು ಬಂತೇನೆ ನಮ್ಮ ನೆನಪುದ ಇನ್ನೇನು ನಮ್ಮ ಸಂದಾಯ ಆಂಡ ಆ ನೆನಪು ನಂಗೆ ನನ್ನ ದುಂಬಾಗ್ಲ ಒರಿಯೋಡು ದುಂಬದ ಕಾಲೋಡು ಸಂಘ ಸಂಸ್ಥೆಯಲ್ಲಿ ಪುಟ್ಟೊಂದಿನಿ ಹೆಂಚ ಅಂದು ಪಂಡ 40 ವರ್ಷ 50 ವರ್ಷ ದುಂಬು ಆ ಊರುಡು ಅದಾಂಡಲ ನಂಗೆ ತೆರೆದುಪು ಗಿರವದ ಕಾಲೋಡು ಆಲ ಮನರಂಜನೆಯಲ್ಲೊಂದು ಇಚ್ಛಾನ ಸಿನಿಮೊಲ್ಲ ಬರ್ತೀನಿ ಬೊಕ್ಕ ಅಪ್ಪಗೆ ಮನರಂಜನೆದ ಕೇಂದ್ರ ಸ್ಥಾನ ಹೋಗುಂದು ಕೇಂಡ ನಾಟಕಗಳು ಹಳ್ಳಿಡಾಪನ ನಾಟಕ ಅಂದು ಪಂಡ ಅವು ಒಂಜಿ ಪರ್ಬದ ಲೆಕ್ಕ ಐಕು ಆ ಊರ್ದಕ್ಕಳು ಆ ಪರಿಸರದಕ್ಕಳು ಸೇರೊಂದು ನಾಟಕವನ್ನು ಬರೆದು ಐನು ಅಭ್ಯಾಸ ಮಂತದ್ದು ತಿಂಗಳು ಗಟ್ಟಲೆ ಐನು ವೇದಿಕೆಡು ಪ್ರದರ್ಶನ ಮಂತಿಲಕ ಮಂತನದಾನಾಗ ಒಂಜಿ ಅಪ್ಪೆ ಪೆದ್ದಿನಂಚಿನ ಹಾಕ್ಲಿಗೂ ಸುಖ ದಿಕ್ಕುವಂತರು ಪಂಡ ಆತು ಖುಷಿ ದಿಕ್ಕುವಂತರು ಅವೇ ಒಂಜಿ ಸಂಘಟನೆ ಬೆಳೆಯರ ಕಾರಣವಂತರು ಇನ್ನು ಐನು ಪೂರ ನಮ್ಮ ಮದತದ ಒಂಜಿ ಆ ಒಂಜಿ ನೀವು ಲೆಕ್ಕ ಪಡಲೆ 30 ದಿನ ಒಂಜಿ ತಿಂಗಳು ಒಂಜರ ತಿಂಗಳು ಒಂಜಿ ನಾಟಕಕ್ಕೂ ಒಂಜಿ ಆತು 10-20 ಜನ 30 ಜನ ಒಟ್ಟಾಪುನಿ ಐನ ಅಭ್ಯಾಸ ಬಂದ್ಪುನಿ ದಿನಾಲ ಸೇರುನಿ ಆ ದಿನಾಲ ಸೇರುನೆ ಟಾಪನ ಮಹತ್ವ ಹೆಚ್ಚಿನ ಪಂಡ ನಮ್ಮ ಉಳೈದ ಒಡನಾಟ ಕಷ್ಟ ಸುಖಗಳು ಪೂರ ನಾಟಕದ ಅಭ್ಯಾಸದ ಒಟ್ಟಿಗೆ ನಮ್ಮ ಇಲ್ಲದ ಕಷ್ಟ ಸುಖಗಳು ಊಟದ ಕಷ್ಟ ಸುಖಗಳು ಪೂರ ಅವರು ಪಾತ್ರೆ ಆವಂತು ಇನಿ ಅಂಚಿನ ದಿನಾಲ ಸೇರಿನಂಚಿನ ಅವಕಾಶಗಳು ಕಮ್ಮಿ ಇನಿ ನಾಟಕ ಮನ್ಪುಣಲ್ಲ ಇದ್ದರೆ ನಮ್ಮ ಏರೆಗಾಡಲ ಕಾಂಟ್ರಾಕ್ಟ್ ಕೊಡ್ದು ಬಿಡ್ಪ ಹೊರತು ನಮ್ಮನೆ ನಾಟಕ ಮನ್ಪುಣಂಚಿನ ಪ್ರಯತ್ನಗೂ ಪೂಜಾ ಆ ಕಾಲದ ಅಂಚಿತ್ತಿನ ಪುರ ಆಯ್ನಿರ್ದಾತ್ರ ಸಾಧನೆ ಬೊಳೆಯರೆ ಸಾಧ್ಯ ಆಡು ಇನಿ ಸೀತನ್ನೆ ಪದ್ಯ ಬರೆಯಿರು ನಿಂಗೆ ಗೊತ್ತಾಯಿನಿ ಇಂಚೋಗಿನಿ ಕಾಂಡೆ ಸೀರ್ಲೇರು ಪಂಡಿರ ನಾಟಕಕ್ಕೂ ಪದ್ಯ ಬರೆಯುವಂತೇರು ಯಾನು ಆರೇನು ತೂತಿನಿ ಕಡಿಮೆ ಕೇಳಿನಿ ಹೆಚ್ಚ ದಯಪಂಡ ಎನ್ನ ಒಡನಾಟ ದುಂಬು ಪತ್ರಿಕೆ ಉಡುಪುನ ಕುಡ್ಲಾಡಿತ್ತು ಮೂರು ಏಪ ಮಾಧ್ಯಮ ಆಡ ಹಿಡಿದ್ಬೇಕ ಮುಲ್ಪದ ಒಡನಾಟೋಟು ಸೀತಣ್ಣನ ತೂತೆ ಸೀತಣ್ಣನೊಟ್ಟಿಗೆ ಪಾತೆರ್ದೆ ಅರ್ನ ನಿತ್ಯಾನಂದ ಯುವಕ ಮಂಡಲದ ಸಾಧನೆನು ಅಕಲ ಮೊಸರು ಕುಡಿಕೆ ಆಪುನಂಚಿನ ಸಂದರ್ಭಡು ವೈಭವದ ಟ್ಯಾಬ್ಲು ಪಿಲಿ ಜಪ್ಪುನ ಅವೊಂಜಿ ವಿಶೇಷತೆ ಅವೊಂಜಿ ಪೊರ್ಲು ಒಂಜಿ ಊರಿಗೂ ಮೆರುಗು ಕೊರ್ಪನ ಕಾರ್ಯಕ್ರಮಗಳು ಒಂಜಿ ಯುವಕ ಮಂಡಲದ ಆತಮಲ್ಲ ಕೊಡುಗೆ ತಿಕ್ಕು ನಾವು ಅವು ಹಿರಿಯಕಲು ಮಂತು ಪಡ್ನ ಪುಣ್ಯದ ಫಲಟ ಅವು ಇನಿಕ್ಕಲ ನಡತೊಂದು ಬರೋದುಂಟು ನಿತ್ಯಾನಂದ ಯುವಕ ಮಂಡಲದ ಸಾಧನೆಯನ್ನು ತೂಡು ನಾಡ ಮುಪ್ಪತ್ತಿನ ಈತ ಫಲಕೊಲೆ ಯಾವ ತುಯ್ಯರ ಸಾಧನೆ ಹೆಂಚೆತ್ತು ಪಂಡ ಆಂಡ ಈ ಸಾಧನೆ ಈತ ಪೂರ ಮೂಡ್ದು ಬರೋಡಾಡ ಆ ಹಿರಿಯ ಜೀವಿಲಿನ ಶ್ರಮ ಏತಿತ್ತವೆ ಐನು ನಮ್ಮ ಎನ್ನೋಡಾಪ ಅಂಚಾದು ಆ ಪುಟ್ಟು ಸಾವುದ ನಡುತ ಅರ್ನ ಬದುಕೆಂಚಿನ ಎತ್ತಲಿ ಅವು ದಾಖಲೆ ಅದೀನಿ ಮಾತೆರಲ್ಲ ಮನಸ್ಸು ಒರಿದುಂಡು ಅವು ದುಂಬಾಗಲ ಒರಿಯೋಡು ನಮ್ಮ ಪಣ್ಣ ಪಂಪ ಪುನರಪಿ ಮರಣಂ ಪುನರಪಿ ಜನನಂ ಜನನೀ ಜಠರೇಶ ಶಯನಂ ಮುಂದು ಪಂಡ ಪುಟ್ಟಿನ ಸೈತಿನ ಪಿರ ಪುಟ್ಟಿನ ಪಿರ ನನ್ನೊಂದಿನ ಸೈತದು ನನ್ನೊಂದಿನ ಅಪ್ಪಿನ ಬಂಜಿಡು ಕೂಡ ಪುಟ್ಟದು ಬರ್ಪಿ ಇಂದು ಆಡ ಈ ಪುಟ್ಟುದು ಸಾವುದ ನಡುಟು ಈ ದಾಖಲೆ ಆಯ್ನಂಚಿನ ಜೀವನ ಅವು ಮಾತೆರಲ್ಲ ಬದುಕಿಡು ಒರಿಯುಲಂಚಿನ ಮಾತೆರಲ್ಲ ಬದುಕಿಗೆ ಮಾದರಿ ಅವಡು ಆದರ್ಶ ಅವಡು ಸೀತನ್ನ ಲೆಕ್ಕ ಪಣ್ಣಗ ಪಂಡಿರು ಸೀತನ್ನ ಲೆಕ್ಕ ಆದ್ರೆ ಕುಡೋರಿಯ ಲೆಕ್ಕ ಏರೆ ಹಿಡಿದಲ್ಲ ಸಾಧ್ಯ ಮಾತೆರಲ್ಲ ಒಂಜೇ ಲೆಕ್ಕ ಉಪ್ಪುಜೀರು ನಮ್ಮ ಬಿರಲ್ಲೇ ಒಂಜೇ ಲೆಕ್ಕ ಉಪ್ಪುಜಿ ಆಂಡ ಆಯ್ತಾ ಒಂಜಾತು ಪ್ರಯತ್ನಗಳು ಒಂಜಾತು ಶ್ರಮಗಳು ನಮ್ಮಲ್ಲ ಬರೋದು ದಯಪಂಡ ನಮ್ಮ ಒಂಜಿ ಸಂಘ ಸಂಸ್ಥೆಡಿನಿ ಒಂಜಿ ನಿತ್ಯಾನಂದ ಯುವಕ ಮಂಡಲದ ಕುಳ್ಳುದು ಒಂಜಿ ಶ್ರದ್ಧಾಂಜಲಿ ಅರ್ಪಿಸೋ ಒಂದು ಆಂಡ ಅವು ಆಕಲ್ನ ಕೊಡುಗೆ ಹಿರಿಯಕಲ್ನ ಕೊಡುಗೆ ಇನ್ನು ನಮ್ಮ ಈ ಕುಲ್ಲುದು ಈ ಜಾಗ ಹಿಡ್ಕೊಳ್ಳೋದು ಈ ಪಾತೆರ ಪಂಡ್ರ ಒಂದು ನಕಲು ಈ ಸಂಸ್ಥೆಯನ್ನು ಪುಟ್ಟುಪಾಡಿಯರು ಬೊಳೆಪಾಯರು ಸಮಾಜಕ್ಕೆ ಬುಡ್ದು ಪೋಯರು ಏರಲ ಪತ್ತೊಂದು ಪೋಪುನಕಲು ಏರಲ ಸಮಾಜಕ್ಕೆ ಬುಡ್ದು ಪೋಪಿನಕಲೇ ಒಪ್ಪುಡು ಇಂಚಿತ್ತಿನ ಸಮಾಜಕ್ಕೆ ಬುಡ್ದು ಪೋನಾಗ ಒಂಜಾತು ಜನನು ಒಟ್ಟು ಸೇರಾಯರು ಅವು ಮಲ್ಲ ಈ ಜನನು ಒಟ್ಟು ಸೇರವನ ಒಂಜಿ ಕರ್ತವ್ಯ ಉಂಡತ ಅವು ಸಮಾಜಕ್ಕೆ ಪ್ರೇರಣೆ ಆದ ಒಂಜಿ ಸಂಘಟನೆ ಸೇರುನಿಂದ ಪಂಡ
ಐಟಿ ನಿಕುಲು ತೂದು ಪರವು ಇಲ್ಲದಕ್ಲಿಗೆ ಎತೋ ಪ್ರಯೋಜನ ತಿಕ್ಕೊಂಡು ಒவ்வொரு ಅಡ್ಡ ಸಾಧಿ ಪತ್ತದು ಪೋಪುನಕುಲು ಪೂರ ಒಂಜಿ ಸಂಘಟನೆ ಸೇರಿದಾಂಡಾಗ ಅಲ್ಪ ತಿನಂಚಿನಕ್ಕೆಲ್ಲ ಒಡನ ಆಗ್ಬಿಟ್ಟು ಅಕುಲು ಎಂಟೆ ಸಾಧಿ ಪತ್ತೆರೆ ಹಾಕೋದು ಎಂಟೆ ಕೆಲಸ ಮಾಡ್ತಾರೆ ಹಾಕೋದು ಇತ್ತ ಉದಾಹರಣೆಗೆ ಟ್ಯಾಬ್ಲೋ ಮನ್ಪುನಾಗ ಆವಡು ಕ್ರೀಡಾಕೂಟಗಳಲ್ಲಿ ಭಾಗವಹಿಸಿದ ಒಂದು ಪ್ರೇರಣೆ ಅಕಲಿಗೆ ಐರ್ದ ಹತ್ರ ಕೆಲವರಿಗೆ ಮಾರ್ಗದರ್ಶನ ದಿಕ್ಕದ ಅಕಲು ಮಲ್ಲ ಎತ್ತರದ ಸ್ಥಾನಕ್ಕೆ ಪೋಯರ್ಲಾರು ಪೋತಿನಕಲಿ ನಮ್ಮ ತೂತ ಸೀತಣ್ಣನ ಬದುಕು ಮಾತ್ರ ನಿತ್ಯಾನಂದ ಯುವಕ ಮಂಡಲ ಬಗ್ಗೆ ಜೀವಿಸಿದ ಅಂಗಡಿಗೆ ಸೀಮಿತ ಆದಿತ್ತಂದ ಬಣ್ಣ ಅಕ್ಕಲ್ಲ ಕಾಲಗಟ್ಟುಡು ಅಕ್ಕಲ್ಲ ಪರಿಶ್ರಮವು ಅವು ಮಲ್ಲ ಸಾಧನೆ ಇತ್ತ ಅಂಚತ್ತು ಸಾಧನೆ ಬುಳೆಯರ ಮಸ್ತ್ ಸಾಧಿಲು ಉಂಡು ಆ ಸಾಧಿಲೇನು ಜವನೇರು ಈ ನಿತ್ಯಾನಂದ ಯುವಕ ಮಂಡಲದ ಮೂಲಕ ಬೆಳೆಪವನಂಚಿನ ಕೆಲಸ ಆವಾಡು ಅವ್ರನ್ನ ಬದುಕನ್ನು ನೆನಪು ಮಾಡ್ಕೊಂಡಂಚಿನ ಕೆಲಸ ಆವಾಡು ಆ ವಾಮಾತ ಹುಡುಗಿಯನ್ನು ನಿತ್ಯಾನಂದ ಯುವಕ ಮಂಡಲವು ಕೊಡ್ತಾರ ಅವು ಸಾಧ್ಯಾಡ ದಾಖಲೆ ಮಾಡ್ಕೊಂಡಂಚಿನ ಬೇರೆಲು ಇತರನ ಪದ್ಯಗಳು ಪೂರ ಉಂಡು ಪ್ರಕಟ ಆಪಣಂಚಿನ ಪ್ರಯತ್ನಗಳು ಪೂರ ಆವಡು ಐನು ಅರುಣುಳ್ಳಕ್ಕೂ ಮತ್ತು ಹಿರಿಯಗಳು ಸೇರಣ ಮಂಟರೆ ಖಂಡಿತ ಸಾಧ್ಯ ಅವು ಆಯ್ತ ಒಟ್ಟೊಟ್ಟಿಗೆ ಅದನ್ನ ಪುದಾಡ ದಾದಾಡಲು ಒಂದು ವರ್ಷಗೊಂಜಿ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನನ ಪ್ರತಿಭಾ ಪುರಸ್ಕಾರ ನಂಚಿನಾಳ ಕೊರ್ಪಣಂಚಿನ ತೀರ್ಮಾನ ಆವಡು ಆ ತೀರ್ಮಾನ ನಾಕಲು ಇಲ್ಲದಕ್ಕೆ ಮುಟ್ಟವನ ಬೇರೆದು ಈ ಶ್ರದ್ಧಾಂಜಲಿ ಸಭೆ ಒಂಜಿ ನಿರ್ಣಯ ಆವಡು ಪಣ್ಣ ನಮ್ಮ ನಡುಟು ನಮ್ಮ ಕಡೆ ಒಂದು ಅಣ್ಣ ಪಂಡಿರ ಅಂತಿಮ ಕಾಲಘಟ್ಟಡು ಉಸಿರು ಹೋಯ್ತು ಅಂತಳು ಮುಲ್ಪ ಪ್ರಾರ್ಥನೆ ಮಂತದ್ದು ಕೊನೋದು ಅವರ ಬಾಯಿಗೆ ಆ ಪ್ರಸಾದನು ಪಾಡ್ಯ ಬಹುಶಃ ಮಲ್ಲ ಜೀವ ಐಕ್ಬೋಡದೆ ಕಾತೊಂದಿತ್ತಿನ ದಾನ್ನ ಎನ್ನಕುಲು ಯಾನು ಪುಟ್ಟು ಪಾಡಿನ ಸಂಸ್ಥೆಡು ದಾದಾಣಲ ಪ್ರಾರ್ಥನೆ ಮನ್ಪೇದು ಅವು ಪ್ರಸಾದ ಖಂಡಿತವಾಗಿದೆಯೋ ಖಂಡಿತವಾದ್ಲ ಒಂದು ಭಾಗ್ಯ ಮುಕ್ತ ಸದಸ್ಯರಿಗೆ ದಯ ಬಂಡ ಜೀವಗೋಪನ ಕಾಲಗೂ ಆ ಪ್ರಸಾದ ಕೊನೋದು ಪಾಡಿನಂಚಿನ ಒಂದು ಅವಕಾಶ ತಿಕ್ಕಿನವು ಮಲ್ಲ ಭಾಗ್ಯ ನಂಗೆ ಮಾತೆರೆಗಳೈತೆ ಪಂಡಿರು ಅವ್ರನ್ನ ಮಲ ಮಗಕ್ಕೆ ಬರ್ರೆ ಆಯ್ಜಿ ನಮಗೆ ಕೆಲವು ಸಂದರ್ಭಗಳು ಕೆಲವು ಕಡೆಗೆ ಎತ್ತರ ಆಪುಜಿ ಎನ್ನಿಲೆಕ್ಕ ದೇವರನ್ನ ಭಾಗ್ಯ ಬೋಡು ದಯ ಬೋಡು ಆಣ ಅಂಚಿತ್ತಿನ ದಯೆ ಭಾಗ್ಯ ಅಂತಕ್ಕಲೆ ತಿಕ್ಕಿದ್ರೆ ಖಂಡಿತವಾದ ಆ ಮಲ್ಲ ಜೀವ ಮಂತಿನಂಚಿನ ಕೊಡುಗೆಗೆ ಅರೆಗೆ ಹೋದು ಬಂದ ಪ್ರಸಾದ ಮುಕ್ತಾದು ಆ ಒಂದು ರೀತಿಯಲ್ಲಿ ನೆಮ್ಮದಿಗೆ ಶಾಂತಿದು ಮರಣ ಮಾಡಿದಂಚಿನ ಅವಕಾಶ ದೇವರು ಕೊರಿಯದು ನಮ್ಮ ಮಾತೆರ್ಲನ ಅಟ್ಟನ್ನು ಒಂಜೇಲೆಕ ಹಿರಿಯಕಲ್ಲ ಬಾಯ್ಡು ನಿಕುಲು ಕೇನುವರು ಎಂಕು ಏನನ್ನು ಏಪೋರ ದೇವರಲ್ಲಿ ತಂದು ಗೋಪುಜೇರ ದಾನ ಪನ್ಪನಿ ಹಿರಿಯಕಲು ಹೋಗಿ ಬಿನಾ ದೈನ್ಯಸಿ ಮರಣ ಅಂದು ಪನ್ಪ ನಂಗೆ ದೈನ್ಯದ ಮರಣ ಬರ್ರೆ ಬಂದಿದೆ ಅವು ಮತ್ತನ ಇಲ್ಲದಕ್ಲೆಲ್ಲ ಕೆಲವು ಸರ್ತಿ ದುನ್ಮ ಊರುಗಳ ದುಂದು ಮನ್ಪೇರು ಹತ್ತಂಚೋಲ್ಲ ಪನ್ಪನಿಗೆ ಅಂಚಿತ್ತಿನ ಮರಣವನ್ನು ಭಯಕ್ಕಂತ ಎಡ್ಡೆ ಮರಣಗಳು ಆರು ಸ್ವರ್ಗಸ್ಥರಾದ ಖಂಡಿತವಾದ್ಲ ಅವ್ರನ್ನ ಆತ್ಮಕ್ಕೆ ಭಗವಂತ ಎಡ್ಡೆ ಸ್ಥಾನ ಕೊರುವೆ ಪಂಡದು ನಮಗೆ ನಂಬಿಕೆ ಇದ್ದಲ್ಲ ನಮ್ಮ ಒಂಜಿ ಕರ್ತವ್ಯ ಅವ್ರನ್ನ ದಿವ್ಯ ಆತ್ಮಗೂ ಸದ್ಗತಿ ತಿಕ್ಕೊಡು ಚಿರ ಶಾಂತಿ ತಿಕ್ಕೊಡು ಐಕೆ ಬೋಡೋದು ಮೌನ ಪ್ರಾರ್ಥನೆ ನನ್ನ ಆಯರಂಡು ಆಯ್ತ ಒಟ್ಟೊಟ್ಟಿಗೆ ಅಗಲ್ದು ಪೋಯಿನ ಬೇನೆ ಏಪಲ ಮರಪೆರೆ ಆಪಿಸಿ ದೇವರು ನಂಗೆ ಮರಪೂ ಬಂದು ನನಗೆ ಕೊಡ್ತಾರೆ ಅವು ಹೊರೋರ ವರಲ ಅಂದು ಹೊರೋರ ಶಾಪಲ ಅಂತ ವರ ಏಪ ಅಂದು ಬಂಡ ನಮ್ಮ ದಿನಾಲ ಆ ಒಂಜಿ ಬೆತೆಟೆ ಕುಲ್ಲೆರೆ ಸಾಧ್ಯ ಬದುಕು ಪನ್ಪನವು ದುಂಬು ಪೋದು ಅವು ಉಂತಿನವಳು ಉಂತುನಂಚಿನ ನೀರಾಯರೆ ಬನ್ನಿ ಬದುಕು ಪನ್ಪನವು ದುಂಬು ಪೋಡಾಂಡ ಅರೆನ ಆ ಒಂಜಿ ಭಾವಚಿತ್ರ ನಮ್ಮ ಉಡಲ್ದ ಹುಳ ಇಡುಪೋಡು ನೆಂಪು ಉಡಲ್ದಲ್ಲ ಇಡ್ಬೋಡು ಆಡ ನಮ್ಮ ಕರ್ತವ್ಯ ನಮ್ಮ ದುಂಬು ಪೋಡು ಅಂಚಿತ್ತಿನ ಕರ್ತವ್ಯ ದುಂಬು ಪೋಡಾಗ ನಂಗೆ ನಿತ್ಯಾನಂದ ಯುವಕ ಮಂಡಲದಕ್ಲಿಗಲ ಅವ್ರನ್ನ ಆ ಅಗಲ್ವಿಕೆದ ಬೇನೇನು ಸಹಿಸುವ ಶಕ್ತಿ ನಂಗೆ ಆ ಭಗವಂತೆ ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ನಿತ್ಯಾನಂದ ಸ್ವಾಮಿಗಳು ಕೋರಡು ಅವ್ರನ್ನ ಇಲ್ಲದಕ್ಲಿಗಂತೂ ಖಂಡಿತವಾದದ್ದೇನು ಬೇಗೋಡು ಮರಪೆನ ಸಾಧ್ಯ ಒಂದೇ ಬಂಡ ಆತ ಹಿರಿಯ ಜೀವ ಆತ ತುಂಬು ಸಂಸಾರೋಡು ಒಂಜಿಲೆ ಕೂಡ ಅವ್ರ ಸಾರ್ಥಕ ಶ್ರಮ ಜೀವಿ ಜೋಕ್ಲೆ ನೆಡ್ಡ ಸ್ಥಾನಮಾನವಕ್ಕಂತೇಳಿ ಆಕೆಲ್ಲ ಅಭಿವೃದ್ಧಿನ ತುಯ್ಯೇದು ಸಂತೃಪ್ತಿದ ಜೀವನ ಅವರಿಗೆ ತಿಕ್ಕದುಪ್ಪು ದೇವರು ಕೊಡ್ತೇವೆ ಖಂಡಿತವಾದ ಏನು ಅಂಚಿತ್ತಿನ ಸಂತೃಪ್ತಿದ ಸಾಧನೆನ ಜೀವನನು ಪಡೆದು ಪೋಯಿನಂಚಿನ ಅವ್ರನ್ನ ದಿವ್ಯಾತ್ಮಗೂ ಸದ್ಗತಿ ತಿಕ್ಕುನೊಟ್ಟಿಗೆ ಅವ್ರನ್ನ ಇಲ್ಲದಕ್ಲೆಗೆ ಈ ಬೇನೇನು ಸಹಿಸುವಂಚಿನ ಶಕ್ತಿನ ಭಗವಂತೆ ಕೊರಡು ಪಂಡೊಂದು ನಮ್ಮ ಮಾತೆಲ್ಲ ನಟ್ಟೊಂದು ಅಕೇರಿಗುಂಜಿ ಮೌನ ಪ್ರಾರ್ಥನೆದ ಶ್ರದ್ಧಾಂಜಲಿ ಇನ್ನು ತಾರುಣಗಳು ಮುಂದೆ ಮತ್ತು ಕುನ್ನೋಡು ಇನ್ನಿತ ಅವಕಾಶ ಐತೆ ಅಂತೆ ಸಮಸ್ಯೆ ಉಪ್ಪುನ ಮಾತಾಡ ಪೂನು ಮುಟ್ಟುವೇರು ಪಂಪನ ಕಾರಣಕ್ಕೆ ಅಂಚಾದ ಬೋಡಿತನ ಅವರಲ್ಲಿ ನಮನ ಮಂತು ಪೋಲಿ ಆ ಭಾವಚಿತ್ರಗೆ ಬಂದುಲೆ ಇತ್ತು ಪೊರ್ತು ಬಿಂಡೇರು ಮಾತು ಇತ್ತದು ಈ ಲೇಸನ್ನು ಪೊರ್ಲು ಮಂತೇರು ವಿಶೇಷದಾದ ಪಂಡ ಮಾತೆರ್ನ ಪಾತ್ರದೈತಿ ವಿದ್ಯಾರ್ಥಿಗಳನ್ನ ಬಾರಿ ಭಾವನಾತ್ಮಕವಾಗಿ ವಿಚಾರವನ್ನು ಪಂಡೇರು ಅವು ಸಾರ್ವಕಾಲಿಕ ಸತ್ಯ ಬದುಕದ ಹುಟ್ಟವು
ಈ ಒಟ್ಟು ಅಕಲ ಆ ಥರದ ಫಲಿತದಾದ ಅಂದು ಪಂಡ ಒಂಜಿ ವ್ಯಕ್ತಿ ಕುಟುಂಬ ಸೀಮಿತವಾದ ಇತ್ತುಂಡ ಆಯನ ಅಗಲುವಿಕೆ ಪನ್ಪುನು ಆ ಇಜ್ಜಾಂದೆ ಅಪುನವು ಅವು ಆ ಕುಟುಂಬಕ್ಕೆ ಮಾತ್ರ ನಷ್ಟ. ಇನ್ನು ನಿತಿನಣ್ಣನ ಕುಟುಂಬ ಅಕಲು ಮಾತ್ರ ಎತ್ತೆ ಪಡೆದು ಲೋಕಡುಪುನ ಸಹಜ ನಿಯಮ ಆತು. ಆಂಡ ಸಾರ್ವಜನಿಕ ಜೀವನ ತೊಡಗಿಸಾಂಡ ಮಾತೆರ್ಗಳ ಬೋಡಿತ್ತದು ಬದುಕದಿತ್ತನ ಮಾತೆರ್ನ ಒಡನಾಟಡಿತ್ತಂಡ ಎಂಚ ಒಂಜಿ ಊರಿಗೂ ನಷ್ಟ ಅಂದ ಇನ್ನು ಪರಿಗಣನೆ ಮಲ್ಪೋಯರು ಪನ್ಪುನಕ್ಕೆ ಭಾರಿ ಎಡ್ಡೆ ಸಾಕ್ಷಿ ದಾಪಂಡ ಒಂಜಿ ಭಾಗ್ಯ ಗಣೇಶನಗರ ಉಪ್ಪುನ ಒಂಜಿ ಇಲ್ಲಡು ಉಪ್ಪುನ ವ್ಯತೆ ಇಡೀ ತೊಕ್ಕೋಟದ ಭಾಗಕ್ಕೆ ಬರ್ಕೊಂಡು ಪಂಡ ಆರು ಇಲ್ಲದ ಆಸ್ತಿ ಹತ್ತು ಇಡೀ ಊರದ ಆಸ್ತಿ ಪನ್ಪುನಕ್ಕೆ ಅವೇ ಎಡ್ಡೆ ಸಾಕ್ಷಿ ಅಂಚಾದು ಅಂಚ ಬದುಕೋಡು ಒಂದು ಅಂಚ ಬದುಕೋಡು ಇಂದೆಟ್ಟು ಭಾರಿ ನೇರವಾದ ಸಂದೇಶನೇ ಅವು. ಒಂಜಿ ವ್ಯಕ್ತಿಗೆ ಆರ್ನ ಮರಣಾನಂತರ ಒಂಜಿ ಮನದಾನಿಯೇ ಒಂಜಿ ಕ್ಲಬ್ ಬುಡಿ ಈತು ಜನ ಅವಳು ಇಂಚಿನ ನಿರ್ಬಂಧ ಒಪ್ಪನ ಬರ್ತು ಈತು ಜನ ಬತ್ತ ಸೇರಿದ ಶ್ರದ್ಧಾಂಜಲಿ ಸಭೆ ಮಲ್ಪಿರೋದು ಪಂಡ ಅವೊಂಜಿ ಭಾಗ್ಯ ಮಾತ್ರಗ ಭಾಗ್ಯ ತಿಕ್ಕುಣದು ಪನ್ನೀರು ಆಪು ಜಂಚಾದು ಅವೊಂಜಿ ಆರ್ನ ಕುಟುಂಬದ ಕ್ಲೆಗಳು ಒಂಜಿ ಸಂತೃಪ್ತಿ ಅತ್ತಂದೆ ವಿಶೇಷವಾಗಿ ಆರು ಒಂಜಿ ಮಲ್ಲ ಅಣ್ಣೆ ಇಂಕ್ಲಿಗೆ ಆರು ತುಯರಲ ಮಲ್ಲ ಜೀವದಾರು ಇಂಚಲ ಇಲ್ಲಡ್ಲ ಮಲ್ಲ ಅಣ್ಣೆ ಅತ್ತಂದೆ ನಮಕ್ ಮಾತ್ರಗಳೇ ಹಿರಿಯರು ಅದನ್ನ ಕುಟುಂಬದ ಕ್ಲೆಗಳ ಎಡ್ಡೆ ಸಂಸ್ಕಾರದ ಒಂಜಿ ಬದುಕು ಕೊಡ್ತೇವೆ ಇರುವೇರು ಜೋಕುಲ್ಲ ಅಂಜೋಕುಲ್ಲ ಒಂಜಿ ಎಡ್ಡೆ ಕ್ರಮೊಟ್ಟು ಬದುಕೊಂದು ಅವು ಭಾರಿ ಮುಖ್ಯ ಅತ್ತಂದೆ ಇಲ್ಲಡಲು ಒಂದು ಜಾತು ಜನಮುಖಿ ಐನಂಚಿನ ಬೇಲೆಲ ಅವನು ಮುರಾನಿದ ದಿನಟ್ಟು ಆರ್ನ ಅಂತ್ಯ ಸಮಯೋಡು ಅವರು ಇಲ್ಲಡು ಉಲೈ ಸೇರ್ನಂಚಿನ ಜನಕ್ಲೇನು ತುಣ ಗೊತ್ತಾಯ್ತು ಎತ್ತು ಜನ ಭಿನ್ನರಿಷ್ಟರು ಬೈದೇರು ಪಕ್ಕ ಪ್ರತಿ ವ್ಯಕ್ತಿಲ ಏನೋ ಬಾಯಿ ಪಾತ್ರಗ ಸುದ್ದಿ ಪೋನಾಗ ಇಂಚ ಲಾಸ್ಟ್ ಸ್ಟೇಜಿಗೆ ಅಂತ ಬಂದಾಗ ಒಂದು ಆತು ಜನ ಬತ್ತರಡೆ ಬಿರ ಬರೋಂದಿ ಥರ ನಡುರಾತ್ರಿ ಮುಟ್ಟನ ಅವನ ಒಂಜಿ ಭಾಗ್ಯ ಮಾತಾಡಗ ಸಾಧ್ಯ ಇತ್ತೆ ಒಂದು ವ್ಯಕ್ತಿಗೆ ಇಂಚೆಂಚ ಆವೊಂದುಂಡು ಪನ್ನಾಗ ಎಂಕನ್ನ ಕಾರ್ಯಭಾರನು ಬರಿಕದಿದಡೆಗೆ ಪೋಕ ಅಂತ ಅನಿಸು ನಾವು ಆ ವ್ಯಕ್ತಿಗಳ ಎಂಕ್ಲೆಗೂ ಪುನಃ ಸಂಬಂಧ ಎಂಕ್ಲ ಆ ವ್ಯಕ್ತಿಗೆ ಏತ ಮನ ಸ್ಥಾನ ಅವಕಾಶ ಕೊಡ್ತಾ ಬಂದ್ಪುನೇ ನಮ್ಮ ಹೆಣ್ಣೋಡು ಅಂಚ ಅದು ಅವು ಒಂಜಿ ಸಾರ್ಥಕತೆಯ ಸಂದರ್ಭ ಅಂದ ಇನ್ನೊಂದು ಮುಖ್ಯವಾದ ಆರ್ನ ಸೀತಣ್ಣನ ಕುಟುಂಬದಲ್ಲಿ ಆರ್ನ ಹಿತಮಿತ್ರರು ಏರುಳ್ಳಿರ ಅಕ್ಲೆ ಮಾತರ್ಗಿಲ ಈ ಒಂಜಿ ಮರಣನ ಸಹಿಸು ನಂಚಿನ ಶಕ್ತಿನು ಭಗವಂತ ಕರುಣೆ ಮಲ್ಪಡು ಅತ್ತಾಂದೆ ಆರ್ನ ಕುಟುಂಬಡು ಆರು ಕೊರ್ತಿನಿಂಚಿನ ಆದರ್ಶಲು ನನಲಾತು ಬೆಳಗದು ಬರಡು ವಿದ್ಯಾಧರಣ ಬಾರಿ ಒಂಜಿ ಸೂಕ್ತವಾದ ಸಲಹೆ ಪಂಡೇರು ಒಂಜಿ ವ್ಯಕ್ತಿನ ಅವಳು ಹಿರಿಯ ಸುದೀರ್ಘವಾದ ಸೇವೆ ಮಲ್ಪುನ ವ್ಯಕ್ತಿನ ನೆನಪು ಮಲ್ತು ಅನ್ನೋ ಭಾರಿ ಮುಖ್ಯ ಅಂಚಾದ ನನ್ನ ದುಂಬುದ ದಿನೊಟ್ಟು ದುಂಬು ಒಂಜಿ ರೂಢಿ ಇತ್ತು ನೋಡಿ ವಿದ್ಯಾರ್ಥಿ ವೇತನ ಅಂಚಿಂದ ಕೊಡ್ಕೊಂಡು ಈ ಸದ್ಯದ ಸ್ಥಿತಿ ಸಾಧ್ಯ ನನ್ನ ಲೋಕ ಸಹಜವಾದ ಸ್ಥಿತಿಗೆ ಬಂದಾಗ ಒಂಜಿ ವಿದ್ಯಾರ್ಥಿ ವೇತನನು ಆರ್ನ ಪುದರ್ಡು ಕೊರ್ಪುನನು ಇದನ್ನ ದಾದಾನ ಒಂದು ವಿಶೇಷ ಸಂದರ್ಭಡು ಇದನ್ನ ಟ್ಯಾಬ್ಲೆಟ್ ಒಂದು ಮೆನ್ಷನ್ ಪುದರ್ ಮೆನ್ಷನ್ ಮಲ್ಪುನನು ದಾದಾನ ನೀವು ಮಲ್ಪೂರಿ ಇಂದು ಪಂಡ ಆರು ಆ ಪೊರ್ತುಡು ಎತ್ತು ವರ್ಷದ ಟ್ಯಾಬ್ಲೆಟ್ ತೂತಿನ ಅಂಚ ದಾರನು ನೆನಪು ದಿಂಡ ಬಹುಶಃ ಓಲೋ ಬರಿಟ್ಟು ಆ ಟ್ಯಾಬ್ಲೆಟ್ ಉಂಟು ತೂಪುನಕನ ಇಲ್ಲದಕ್ಲೆಗು ಇದನ್ನ ಇಂಚಿನ ಕಾರ್ಯ ನಡಪುಂಡು ನಡ್ಪಂಡೇದು ಇಲ್ಲದಕ್ಲೆ ತೆಡಿಪೋಡು ಅವು ತೂಪುನಕ್ಲೆಗು ನೆನಪು ದೀತಿರತ್ತ ಆ ಈತು ವರ್ಷ ಅಡೆಗೋಸ್ಕರ ಬೆಂದಿನೈಕ್ ಸೊಂದಿನೈಕ್ ಸಾರ್ಥಕ ಪನ್ಪುಣಿ ಭಾವನೆ ಬರ್ಪುಂಡು ಅಕಲು ಸುದ್ದಿಯದ ಇಜ್ಜೇರು ಎಡ್ದು ಬೊಕ್ಕ ಮದತೆ ಬಿಡ್ತೇರಿಂದ ಆಯ್ರಬಲ್ಲಿ ಅಂಚಾದ ವಿಠಲಣ್ಣ ಪಂಡಿಲಕ್ಕ ಹಿರಿಯಕ್ಲೆ ನೆನಪು ದಿಯೊಂಗ ಆ ನೆನಪು ದಿಯೊಂದು ಅಕಲು ದೀತಿನಿಂಚಿನ ಆದರ್ಶನ ಪಾಲನೆ ಮಾಡ್ಕೊಂಡ ಸೀತಣ್ಣ ಖಂಡಿತವಾದ ಇಂಕನ ಉಡಾಡಿ ಎಪ್ಪಡ ಉಪ್ಪುವರು ಆರು ಏಪೋಗುಲ ಆರು ಕೊರ್ತಿನಂಚಿನ ಮಾರ್ಗದರ್ಶನ ಈ ಕ್ಲಬ್ಗೆ ಉಪ್ಪುಂಡು ನನ್ನ ದುಂಬುದ ದಿನೊಟ್ಟುಲ ಆರ್ನ ಆದರ್ಶನ ನಮ್ಮ ಪಾಲನೆ ಮಾಡ್ತುಂಗ ಇನ್ನಿತ ದಿನ ಈ ಒಂದು ಲೆಪ್ಪುಗು ತಕ್ಷಣ ಸ್ಪಂದನೆ ಕೊಡೋದು ನಿಖಿನ ಮಾತಿರಲ್ಲ ನಿಖಿನ ನಿಜಾತ್ ವೈಯಕ್ತಿಕ ಚಟುವಟಿಕೆಯನ್ನು ಬರಿಕದಿದ್ದು ಸೀತಣ್ಣಗೋಸ್ಕರ ನಿಖಿನ ಕ್ಲಬ್ಬುಡು ಸೇರೋಡು ಪನ್ಪುನ ಉದ್ದೇಶದ ಒಂದು ಬತ್ತ ಸೇರಿದಾರು ಅಂಚಾದು ಮಾತಿರಗಲ ಕ್ಲಬ್ಬದ ಅಧ್ಯಕ್ಷರ ಬೊಕ್ಕ ಸರ್ವ ಸದಸ್ಯರನ್ನ ಒತ್ತಿದ್ದು ಮುಖ್ಯವಾದ ವೇದಿಕೆ ಪುನಕ್ಲಿಗಳ ಸೇರಿದ ಪ್ರತಿವರೆಗಲ ಅಡ್ಡ ಕೈ ಮುಗಿದು ಗೌರವದ ವಂದನೆ ಮತ್ತು ನನ್ನ ದುಂಬದ ದಿನೊಟ್ಟು ಆರ್ನ ಆದರ್ಶನ ಪಾಲನೆ ಮಲ್ಪುಗಾಪನ ಒಂದು ಮಾತ ಕಾರ್ಯಕ್ರಮದ ಕೀರ್ತಿ ಪಾತ್ರ ಗೌರವವನ್ನು ಆರನ ದಿವ್ಯಚರಣವು ಅರ್ಪಣೆ ಮಾಡ್ತಾರೆ.